ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವೆರು ತುಳುವೆರೆಂಕುಲು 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 ತುಳುವೆರು ತುಳುನಾಡದಿಯೇ ತುಳುವೆರು ತುಳುವಾಪೆ ಬಾಳೆರು ತುಳುನಾಡದಿಯೇ ತುಳುವೆರು ತುಳುವಾಪೆ ಬಾಳೆಲು ತುಳುವೆರು ತುಳುನಾಡ ಮದಿಮೆದ ಪೊರ್ಲು ಮದಿಮೆದ ಮಂಟಪಗು ಪಜ್ಜದೀದು ಬರ್ಪಿನ ಪೊರ್ಲು ಸಿಂಗಾರದ ಪೊಲುಗುನು ಸಾರುನ ಪದ ಗಂಗೇಡು ಪೇರೋ ಕುಲಿ ಎಪಾಯಿ ಬಾನೋಡು ಸಾರಂಗೋಲಿ ಪಟ್ಟಾಯಿ ಗಂಗೇಡು ಪೇರೋ ಕುಲಿ ಕೆಪಾಯಿ ಬಾನೋಡು ಸಾರಂಗೋಲಿ ಮಡಲುದ ಕರೆ ಬರಿಟು ಮಡಲುದ ನುಪ್ಪ ತಡಿಟು ಮದಿಮೇದ ಆಯ್ತ ಸಿಂಗಾರೋ ಪಾಡಲೇ ಸೆಸೆ ನಿಕುಲು ಪಟ್ಟಾಯಿ ಗಂಗೇಡು ಪೇರೋ ಕುಲಿ ಕೆಪಾಯಿ ಬಾನೋಡು ಸಾರಂಗೋಲಿ
ಪನ್ಪಿ ತುಳು ಧಾರಾವಾಹಿನಿ ಕೊರ್ನಂಚಿನಿತ್ತ ನಾಟಕಕಾರರು ಸದಾನಂದ ಸುವರ್ಣರು ಆನಿದ ಪೊರ್ಲುದ ರಾಗೊಡು ರಂಗೀತರಂಗ ಚಿತ್ರಡು ಪತ್ತು ರಗ ತೆರಿಪಾದು ಪುಗರ್ ಪಡೆತಿನ ಪಾರ್ದನದ ಸಾಲು ನಿಕಲ್ಲ ದುಂಬು ಒಟ್ಟು ಸೇರಿಗಡೆ ನಡೆಪನಂಚಿತ್ತನ ತುಳು ನಾಟಕ ಪರ್ಬದ ಮೂಜನೇ ದಿನದ ನಾಟಕ ಇನಿ ಕಾಲ ಕೂಡದು ಬನ್ನಗ ಹಿರಿಯ ನಾಟಕಗಾರರಾಯನ ಬಿ ಪದ್ಮರಾಜರಾವ್ ಪೆರಡೂರು ಮೇರೆ ಬರೆತನಂಚಿತ್ತನ ನಾಟಕ ಈ ನಾಟಕನ ನಿರ್ದೇಶನ ಮಂತಂದುಲ್ಲೇರು ಪಿ ಪ್ರಭಾಕರ ಕಲ್ಯಾಣಿ ಎಂಬೇರು ಈ ನಾಟಕನ ಗೊಬ್ಬು ನಕಲೆ ಕೂಡ್ದಿ ಕಲಾವಿದರು ಬಂದುಲೆ ಈತ ಪೊರ್ತು ಪದರಂಗೀತ ನಡಪಾದ ಕೊರ್ನಕ್ಲೆ ಕುಡ್ಲದ ಪಡಿಯಿಲ್ದ ಅಮೃತ ಕಾಲೆದ್ದ ಜೋಕುಲು ಪ್ರತಿದಿನಲ ನಾಟಕ ಸುರ್ಮಲ್ಪನೆಕ ತುಂಬು ಆಯಾ ದಿನತ ಆ ನಾಟಕ ರಚನೆಗಾರನ ಅಕ್ಲೆ ನಂಜಿ ಮಾನದಿಗೆ ಮನಪನಂಜಿತ್ತನ ಒಂಜಿ ಎಲ್ಲಿಯ ಲೇಸನ ದಿವಂದ ಬಂದುಲೆ ಇನ್ನಿತ್ತ ಒಂಜಿ ಮಾನಾದಿಗೆ ತಂಡ್ರಪ್ಪನಂಚಿತ್ತನ ಹಿರಿಯ ನಾಟಕಗಾರರಾಯನ ಪದ್ಮರಾಜರಾವ್ ಪೆರಡೂರು ಮೇರೇನು ಯಾನ್ ಅಕಾಡೆಮಿದ ಪರವಾದ ಮೋಕೆಡ್ ಈ ಒಂಜಿ ಮೇತ ಚಾವಡಿಗೆ ಎದುಕೊನೊಂದುಲ್ಲೆ ಎಂಕಲ್ ಅಕಾಡೆಮಿದ ಅಧ್ಯಕ್ಷರಾಯನ ಎ.ಸಿ. ಬಂಡಾರ್ಲು ಅಕಾಡೆಮಿದ ರಿಜಿಸ್ಟ್ರಾರ್ ಆಯನ ಚಂದ್ರಾಸ ರೈಕುಲು ಅಂಚನೆ ಈ ದಿನದ ಇಂಕಲ ಮಲ್ಲ ಬಿನ್ನೆರಾದಪ್ಪನ ಹಿರಿಯ ನಾಟಕಗಾರರಾಯನ ಗಂಗಾಧರ ಕಿದಿಯೂರು ಅಂಚನೆ ಅಕಾಡೆಮಿದ ಮಾತ ಸದಸ್ಯರ್ಲ ಮಿತ್ತ ಚಾವಡಿಗೆ ಬರಡುಂದ್ಯಾನು ಈ ಪೊರ್ತುಡು ಕೇನೊಂದುಲ್ಲೆ ಬಂದುಲೆ ಈತ ಪೊರ್ತು ಪದರಂಗೀತ ನಡಪಾದ ಕೊರನಂಚಿತ್ತನ ಕುಡ್ಲದ ಅಮೃತ ಕಾಲೇಜ್ದ ವಿದ್ಯಾರ್ಥಿಗಳಿಗೆ ಒಂದು ಪ್ರಮಾಣ ಪತ್ರ ಕೊರಡೊಂದು ಅಕಾಡೆಮಿದ ಅಧ್ಯಕ್ಷರಾಯನ ಮಾನ್ಯ ಎ.ಸಿ. ಬಂಡಾರಿಂಬೇರಡ ಈ ಪೊರ್ತುಡ್ಯಾನು ಕೇನೊಂದುಲ್ಲೆ ಅಮೃತ ಕಾಲೇಜ್ದ ವಿದ್ಯಾರ್ಥಿಗಳು ಬರ್ತದೆ ಈ ಒಂಜಿ ಪ್ರಮಾಣ ಪತ್ರ ಅಲ್ಲ ಒಂಜಿ ಈ ಒಂಜಿ ಸ್ಮರಣಿಕೆ ಎಲ್ಲ ದಿತ್ತ ನೋಡೊಂದು ಅಕ್ಲಿನ ಯಾನು ಚಾವಡಿಗೆ ತೊಂದುಲ್ಲೆ ಅಮೃತ ಕಾಲೇಜ್ದ ವಿದ್ಯಾರ್ಥಿಗಳಿಗೆ ಸ್ವಲ್ಪ ಮೇಲೆ ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಮಿತ ಚಾವಡ್ಡಪ್ಪನ ಚಿತ್ತನ ಹಿರಿಯ ನಾಟಕಗಾರರಾಯನ ಬಿ ಪದ್ಮರಾಜರಾವ್ ಪೆರಡೂರು ಮೇರೇನು ಯಾನು ತುಳು ಅಕಾಡೆಮಿದ ಅಂಚನೆ ಕುಡ್ಲ ಮಹಾನಗರ ಪಾಲಿಕೆದ ಪರವಾದ ಮೋಕೆಡ್ ಎದ್ಕೊನೊಂದುಲ್ಲೆ ಅಂಚನೆ ಮಲ್ಲ ಬಿನ್ನೆರಾದ ಪಾಲ್ಪಡ ಒಂದು ಪುನಃ ಹಿರಿಯ ನಾಟಕಗಾರರಾಯನ ಗಂಗಾಧರ ಕಿದಿಯೂರು ಉಡುಪಿ ಇಮ್ಮೇರೆಲ್ಲ ಯಾನು ಮೋಕೆಡ್ ಎದ್ಕೊನೊಂದುಲ್ಲೆ
ಅಂಚನೆ ಅಕಾಡೆಮಿದ ಗುರುಕಾರರಾಯನ ಎ ಸಿ ಬಂಡಾರ್ಲೆಲ್ಲ ಮೋಕಡೆ ಎತ್ಕೊಂಡೊಂದುಲ್ಲೆ ಅಂಚನೆ ಅಕಾಡೆಮಿದ ರಿಜಿಸ್ಟ್ರಾಯನ ಚಂದ್ರಾಸರೈ ಇಂಬೆರೆಲ್ಲ ಯಾನ ಮೋಕಡೆ ಎತ್ಕೊಂಡೊಂದುಲ್ಲೆ ಮಾತ ಎಂಕಲೈನಿತ ಬಿನ್ನೆರೆಗಿಲ ಶಾಲ್ ಪಾಡದು ಮಾನಾದಿಗೆ ಮನ್ ಪಡೊಂದು ಎಂಕಲ್ನ ಅಕಾಡೆಮಿದ ಸದಸ್ಯರು ಶಿವಾನಂದ ಕರ್ಕೇರರು ಪ್ರಭಾಕರ ನೀರ್ಮಾರ್ಗ ಅಂಚನೆ ಗೋಪಾಲ್ ಅಂಚನ್ ಮಿಕಲ್ ಡ್ಯಾನ್ ಕೇನೊಂದುಲ್ಲೆ ಬಂದುಲೆ ಅಂಚನೆ ಕುಡ್ಲ ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟರ್ ಆಯ್ನ ಹಿರಿಯ ಕಾರ್ಪೊರೇಟರ್ ಬೊಕ್ಕ ಮಾಜಿ ಮೇಯರ್ ಲಾಯ್ನ ಲ್ಯಾನ್ಸಿಲಾಟ್ ಪಿಂಟೋ ಎಂಬೆರು ಬತ್ತದೇರು ಆರ್ಲ ವೇದಿಕೆಡು ಪಾಲ್ಪಡುವೊಂದು ಅರೇನು ವೇದಿಕೆದ ಮಿತ್ತ ಚಾವಡಿಗೆ ಲೆತ್ತೊಂದೊಂದುಲ್ಲೆ ಅಂಚ ಲ್ಯಾನ್ಸ್ಲಾಟ್ ಪಿಂಟೋ ಎಂಬೇರೆಲ್ಲ ಅಕಾಡೆಮಿದ ಪ್ರಭಾಕರ ನೀರ್ಮಾರ್ಗ ಎಂಬೇರು ಶಾಲ್ ಪಾಡದು ಅರಿ ನಿಂಪದ ಕಾಣಿಕೆ ಕೊರದು ಅರಿನ ಈ ಒಂಜಿ ಚಾವಡಿಗೆ ಮೋಕೆಡೆ ಎದ್ಕು ನೋಡೊಂದು ಕೇನ್ವೆ ಬಂದುಲೆ ಬಿ ಪದ್ಮರಾಜರಾವ್ ಪೇಡೂರು ಮೇರು ನಮ್ಮೊಟ್ಟಿಗೊಲ್ಲೇರು ಈ ದಿನ 6 ನಡಪ ಬರೆತನ ಚಿತ್ತನ ಕಾಲ ಕೂಡುದು ಬನ್ನಾಗ ಪನ್ಪಿನ ನಾಟಕ ಮುಲ್ಪ ಎತ್ತ ಗೊಬ್ಬಾಯರೊಲ್ಲೇರು ಐಕ್ ತುಂಬ ಅದು ಈ ಒಂಜಿ ಲೇಸ್ದ ಪೊರ್ತುಡು ಅರೆಗ್ ಆ ಮನಾದಿಗೆ ಮನ್ ಪಡೊಂದು ಎಂಕಲ ಒಂಜಿ ತೀರ್ಮಾನ ಮಂತದ ಆರು ಎಂಕಲ ಮೋಕೆದ ಲೆಪ್ಪೋಲೇನು ಮನ್ನಿಸದು ಈ ಪೊರ್ತುಗಡೆ ಬತ್ತದೇರು ಇತ್ತೆ ಅರ್ನ ಬಗ್ಗೆ ಒಂಜಿ 2 ಪಾತೆರೊಲ್ಲೇರು ಹಿರಿಯ ನಾಟಕಕಾರರಾಯನ ಪಿ ಪ್ರಭಾಕರ ಕಲ್ಯಾಣಿ ಎಂಬೇರು ದಯಮಂತದ ಪ್ರಭಾಕರ ಕಲ್ಯಾಣಿ ಎಂಬೇರು ಈ ಸಾಲದ ಈ ವರ್ಷದ ಕರ್ನಾಟಕ ನಾಟಕ ಅಕಾಡೆಮಿದ ವಾರ್ಷಿಕ ಪ್ರಶಸ್ತಿನ ಪುರಸ್ಕೃತರಾಯಿನಾರು ದಯಮಂತದ ಕಲ್ಯಾಣಿಯರು ಬರ್ತದೆ ನಮ್ಮ ಪದ್ಮರಾಜರಾವ್ ಪೇಡೂರು ಮೇರಿನ ಬಗ್ಗೆ ಪಾತ್ರ ವೇದಿಕೆಯಲ್ಲಿ ಇರುವ ಎಲ್ಲ ಗಣ್ಯರಿಗೂ ಕಲಾಭಿಮಾನಿಗಳಿಗೂ ನಮಸ್ಕಾರಗಳನ್ನು ಹೇಳುತ್ತಾ ಪದ್ಮರಾಜರಾವ್ ಬೈರಂಪಳ್ಳಿ ಪೆರಳೂರಿನ ಹತ್ತಿರದವರು ತನ್ನ 28ನೇ ವರ್ಷದಲ್ಲಿ ಕಾಲಕೂದು ಬನ್ನಗ ಎಂಬ ತುಳು ನಾಟಕ ಪ್ರಪ್ರಥಮವಾಗಿ ಬರೆದಂಥ ನಾಟಕ ಕಾಲಕೂದು ಬನ್ನಗ. ಈ ನಾಟಕ ಸುಮಾರು 100ಕ್ಕೂ ಮಿಕ್ಕಿ ಪ್ರದರ್ಶನಗೊಂಡಿದೆ. 5 ಕಡೆಯಲ್ಲಿ ಪ್ರಥಮ ಪ್ರಶಸ್ತಿ ಕೂಡ ತುಳು ನಾಟಕ ಸ್ಪರ್ಧೆಯಲ್ಲಿ ಪಡೆದಿದೆ. ಸುಮಾರು 10 ನಾಟಕಗಳನ್ನು ಬರೆದಂಥ ಶ್ರೀಯುತ ಪದ್ಮರಾಜರು ಅಂದಿನ ಕಾಲದಲ್ಲಿ ಅಂದರೆ ಸುಮಾರು 30 ವರ್ಷಗಳ ಹಿಂದೆ ಬರೆದಂಥ ನಾಟಕಗಳನ್ನು ಕೆಲವು ಸಂಘ ಸಂಸ್ಥೆಯವರು ಪಡೆದುಕೊಂಡು ಹೋದ್ದು ಆ ಕೃತಿಗಳು ಇನ್ನೂ ವಾಪಸ್ ಬಂದಿಲ್ಲ. ಆದರೆ ಕಾಲಕೂದು ಬಂದಾಗ ನಾಟಕ ಮಾತ್ರ ನಾನು ಇವತ್ತಿನವರೆಗೆ ಇಟ್ಟುಕೊಂಡಿದ್ದೇನೆ. ಅದು ನಮ್ಮ ಒಂದು ಪುಣ್ಯ. ಶ್ರೀಯುತರು ಕಾಲಕೂದು ಬಂದಾಗ ನಾಟಕದ ಒಟ್ಟಿಗೆ ಇನ್ನೊಂದು ನಾಟಕ ಬರೆದಿದ್ದಾರೆ. ಆ ನಾಟಕದಲ್ಲಿ ಒಂದು ಸಂದರ್ಭದಲ್ಲಿ ಒಂದು ಘಟನೆ ಆಯಿತು. ನಾಟಕದ ಹೆಸರು ಸೇನೇರ್ ಸೇರಾಯರು. ಸೇನೇರ್ ಸೇರಾಯರು ಅಂತೇಳಿ ನಾಟಕ ಪ್ರಾರಂಭಕ್ಕೆ ಮುಂಚೆ ಕೆಲವರು ಬಂದರು, ಆ ನಾಟಕದ ಹೆಸರನ್ನು ಯಾಕೆ ಇಟ್ರಿ ಅಂತ. ಸ್ವಾಮಿ, ನಾಟಕದ ಕೊನೆ ಕ್ಷಣದವರೆಗೆ ನೋಡಿ ಆವಾಗ ಗೊತ್ತಾಗುತ್ತೆ ಸೇನೇರ್ ಸೇರಾಯರು ಅಂತೇಳಿ. ಕಡೆಗೆ ಬಂದರು, ಗೊತ್ತಾಯ್ತಂತ ಹೇಳಿ ಹೋದರು. ಆ ನಾಟಕಕ್ಕೆ ಪೆರಳೂರಿನಲ್ಲಿ 3000ಕ್ಕಿಂತ ಹೆಚ್ಚು ಪ್ರೇಕ್ಷಕರು ಆ ನಾಟಕಕ್ಕೆ ಬಂದಿದ್ದಾರೆ. ಇದು ನನ್ನ ಒಂದು ಸೌಭಾಗ್ಯ ಅಂತ ನಾನು ಹೇಳ್ತೇನೆ. ಉಡುಪಿ ತಾಲೂಕಿನ ಮಾಜಿ ಪಂಚಾಯತ್ ಸದಸ್ಯರು, ಗ್ರಾಮ ಪಂಚಾಯತ್ ಸದಸ್ಯರು ಹಾಗೂ ವಿವಿಧ ಸಂಘಟನೆಗಳ ಸದಸ್ಯರಾಗಿ ಕಾರ್ಯನಿರ್ವಹಿಸುತ್ತಾರೆ. ಇಂದು ಅವರನ್ನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಗೂ ಮಂಗಳೂರು ಮಹಾನಗರ ಪಾಲಿಕೆ ಜಂಟಿ ಆಶ್ರಯದಲ್ಲಿ ಅವರನ್ನು ಗೌರವಿಸುತ್ತಿರುವುದು ನಮ್ಮ ತಂಡಕ್ಕೆ ಒಂದು ಹೆಮ್ಮೆ. ಯಾಕೆಂದರೆ ನಮ್ಮ ತಂಡದ ಹೆಮ್ಮೆಯ ಕಲಾವಿದ ಬಿ ಪದ್ಮರಾಜರಾವ್ ಅವರಿಗೂ ಇನ್ನು ಮುಂದೆ ಒಳ್ಳೊಳ್ಳೆ ನಾಟಕಗಳನ್ನು ಬರೀಲಿ, ಮುಂದೆ ಒಳ್ಳೊಳ್ಳೆ ಸ್ಥಾನಗಳು ಸಿಗಲಿ ಅಂತ ಹೇಳುತ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಬಂದುಲೆ ಇತ್ತೆ ಬಿ ಪದ್ಮರಾಜರಾವ್ ಪೇಡೂರು ಅಂಬೆರೆಗೆ ಮಾನಾದಿಗೆ ಮನ್ಪೆರಂಡು ಮಾನಾದಿಗೆದ ಪೀಠಕ್ಕೆ ಬರಡು ಪಂಡದೆ ಆನೆ ಪದ್ಮರಾಜರಾವ್ ಪೇಡೂರು ಮೆರಡ ಕೇನೊಂದುಲ್ಲೆ ಅಂಚನೆ ಮತ್ತನ ಮಾತ ಬಿನ್ನಿರ್ಲ ಬೊಕ್ಕ
ಅಕಾಡೆಮಿದ ಮಾತ ಸದಸ್ಯರ್ಲ ಎದುರಂತುದು ಪದ್ಮರಾಜರಾವ್ ಪೇಡೂರು ಮೇರೆಗೆ ಶಾಲ್ ಪಾಡ್ದು ನೆಂಪದ ಕಾಣಿಕೆ ಕೊರದು ಅರೇನ ಸನ್ಮಾನ ಮಾಡ್ಕೊಡೋದು. ಈ ಒಂಜಿ ಇಂಕಲ ಮೋಕೆದ ಮಾನದಿಗೆ ಏನದೆ ತುನ್ನಂಚಿತ್ತನ ಪದ್ಮರಾಜರಾವ್ ಪೇಡೂರು ಮೇರೆ ಒಂಜಿ ರೆಡ್ ಅನಿಸಿಕೆನು ಚುಟುಕಾದ ಪನ್ನೋಡೊಂದೇ ನರಡ ವಿನಂತಿ ಮಲ್ಪ ವೇದಿಕೆಡಿಪನ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾತ ಪದಾಧಿಕಾರಿಲೆ ಈ ನಾಟಕ ಬರ್ಬಗು ಪ್ರೇಕ್ಷಕರಾದ ಬತ್ತಿನ ಮಾತ ಕಲಾಭಿಮಾನಿ ಬಂದುಲೆ ಅಂಚನೆ ಇನಿ ಯಾನು ಬರೇನಂಚಿತ್ನ ನಾಟಕನ ನಿಖಲ್ನ ದುಂಬು ಪ್ರದರ್ಶನ ಪರಿಬತ್ತಿನ ಮಾತ ಎಂಗಲ್ನ ಕಲ್ಯಾಣಿ ತಂಡದ ಸದಸ್ಯರೇ ಮುಲ್ತ ಮಹಾಜನಕುಲೆ ಏರ್ಲ ಪುಟ್ಟನಗನೆ ಕವಿಯಾದಿ ಪೂಜೆ ಅಥವಾ ಸಂಗೀತಗಾರಿಯಾದಿ ಪೂಜೆ ಯಕ್ಷಗಾನ ಕಲೆಯಾದಿ ಪೂಜೆ ಅಥವಾ ನೃತ್ಯ ಕಲಾವಿದೆ ಅಥವಾ ಅವರಿ ಕ್ರಿಕೆಟ್ ವಾಲಿಬಾಲ್ ಬ್ಯಾಡ್ಮಿಂಟನ್ ಕೊಬ್ಬನ ಕಲಾವೇ ಅದು ಹುಟ್ಟಿದೆ ಆಯೆ ಗುಲೇಂಬರ್ನ ವಾತಾವರಣ ಆಯೆ ಒಂಜಿ ಅಭಿರುಚಿಗೆ ಒಂಜಿ ದೃಷ್ಟಿಕೋನಕ್ಕೆ ಚೇಂಜ್ ಮಾಡ್ತಾರೆ ಅವಕಾಶ ಹೆಚ್ಚಾದ ಇಲ್ಲದ ಹಿರಿಯರು ಏರಾಂಡಲ ಯಕ್ಷಗಾನಿಸಿಲ್ಲ ಅದನ್ನೆಲ್ಲ ಏರಾಂಡ ಬರೀ ಯಕ್ಷಗಾನ ಹೋಗಿ ಪಂಚ ಆ ಅಭಿರುಚಿ ಪುಟ್ಟರಾಂಡ ಒಂಜಿ ಪ್ರೇರಣೆ ಬೋದು ಒಕ್ಕಾಡ್ತಂತೆ ಒಂಜಿ ಸಾಧನೆ ಮಲ್ಪರಿಗೆ ಆಗ್ಬೋದು ಯಾನು ಎನ್ನ 26ನೇ ವರ್ಷ ಬರಾಯಡು ಹಿಂದೆ ನಾಟಕ ಕಾಲ ಪೂರ್ತಿ ಕರ್ನಾಟಕ ನಾಟಕ ಬರೆದೆ. ಈ ನಾಟಕ ರಾಜ್ಯ ಮಟ್ಟದ 2 ಸಲ ಪ್ರಥಮ ಬಹುಮಾನ ಪಡೆದು ಚಿತ್ರದುರ್ಗದ ಬಕ್ಕವರ ಮಂಡ್ಯಡು ಹಿರಿಯೂರು ನಾಟಕ ಮಾಡ್ತಿದ್ದ ಚಿನ್ನಪುರಿ. ಈ ನಾಟಕ ಬರೆಯರಿಗೆ ಇಂಕೆ ಎಂಚ ಪ್ರೇರಣೆ ಅನ್ ಪಂಡ ಯಾನ್ ಶಾಲೆ ಹೋನಾಗ ನಾಟಕ ಆಡಿಂಗ್ ಪಾಠಗಳು ಮಾಶನಗಳು ಅಂಚ ಅವೇ ಅಭ್ಯಾಸ ಆದ ಶಾಲದ ಜೀವನ ಬುಡಿಬಕ್ಕಲ ನಮ್ಮ ಪ್ರಭಾಕರ್ ಕಲ್ಯಾಣ್ನ ಅಮ್ಮೇರು ರಾಮಕೃಷ್ಣ ಕಲ್ಯಾಣಿಂದ ಇತ್ತೇರು ಆರು ಪೆರಡೂರಿಗೂ ನಾಟಕ ಪರಿಚಯ ಮಲ್ತೀನಿ ಆಗಲು ಆರ್ನ ಪಲೆ ಅನಂತ ಪದ್ಮನಾಭ ಕಲ್ಯಾಣಿ ಅಕುಲ್ ನಾಟಕ ಮಗ್ನ ತೂದು ಯಾನ್ಲ ಅನೇಕ ನಾಟಕಗಳು ಪಾರ್ಟ್ ಮಾಡ್ತದೆ ಏನೋ ಒಂದು ಬರೆಯೋಡು ಅಂತ ಓದಿದ್ದು ಒಂಜಿ ನಾಟಕ ಬರೆ ಆ ನಾಟಕನ ಕಲ್ಯಾಣಿನ ಅಮ್ಮೇರನ ಸಮ್ಮುಖಡೆ ಅವ್ರನ್ನ ನಿರ್ದೇಶನ ಮಾತಕ್ಕೆ ತಂದು ಪ್ರದರ್ಶನ ಮಲ್ತೆ ಅವು ಅತ್ಯುತ್ತಮವಾದ ನಾಟಕ ಅದು ಮುರಿದು ಬತ್ತಣ್ಣು ಅವರದ್ದು ಬಕ್ಕ ಸುಮಾರು 7 ನಾಟಕ ಬರೆ 26 33 ವರ್ಷ ಮುಟ್ಟ ನಾಟಕ ಬರೆ 33ನೇ ವರ್ಷ ಅವನಾಗ ಈ ನಾಟಕ ಬರ್ಪಿನ ಕೈದ್ ಮಲ್ತೆ ಬಕ್ಕ ಆ ಬಾಗಡು ಅಂತೆ ಕುದರಿತ್ತುಂಡು ಅಂಚಾದ ಎಂಕ್ ಗ್ರಾಮ ಪಂಚಾಯತ್ ಸದಸ್ಯ ಆಜೇ ತಿಂಗಳು ಅವು ಪಂಚಾಯತ್ ವೈದ್ಯ ಮುಖ್ಯಂಬರ್ನಾಗ ತಾಲೂಕ್ ಪಂಚಾಯತ್ ಬತ್ತಂಡು ಅದೇ ಕೂಡ ತಾಲೂಕ್ ಪಂಚಾಯತ್ ಓಟುಗುಸಿಯೇ ಅವಲ್ಲ ಗೆಂದಿಯೇ ಎರಡು ಬಕ್ಕ ಕರೀನ 5 ವರ್ಷ ಪಿರ ಉಡುಪಿ ಭೂನ್ಯಾಯ ಮಂಡಳದ ಒಂಜಿ ಸದಸ್ಯ ಆದ ರಾಜ್ಯಪಾಲರ ನೇಮಕ ಮಲ್ತೇರು ಅವಲ್ಲ 5 ವರ್ಷ ಮಲ್ತೆ ಅಂಚ ನಮ್ಮ ಇಲ್ಲ ಕೈತಲು ಒಂಜಿ ಪುರಾತನದ ದೇವಸ್ಥಾನ ಉಂಡು ಎನಗೆ ಎಲ್ಲೇ ಪ್ರಾಯಡೆ ಆ ದೇವಸ್ಥಾನದ ಧರ್ಮದರ್ಶಿ ಪೋಸ್ಟ್ ಕೊರದು 6 ವರ್ಷ ಕಾಲ ಆ ದೇವಸ್ಥಾನದ ಧರ್ಮದರ್ಶಿ ಅದಲ ಕೆಲಸ ಮಲ್ತೆ ಅಂಡ ನಮ್ಮ ಓವೇ ಮಲ್ಪಡು ನಮ್ಮ ಮಲ್ಪುನ ಕೆಲಸನ ಶ್ರದ್ಧೆ ಭಕ್ತಿ ಮಲ್ತುಂಡ ಕ್ಷೇತ್ರ ಎಲ್ಲ ನಮಕ್ ಜಯ ಸಿಕ್ಕೊಂಡು ನಮ್ಮ ಭಾಳ ಕಿಳ್ಳೆರಿಮೆ ಉಂಡು ನಮ್ಮ ಜೋಕುಲು ಮಸ್ತ್ ಗೊಬ್ಬದಿತ್ತುಂಡ ಗೊಬ್ಬರ ಚಿಂಬೆ ಶಾಲೆ ಬೋದು ಕಲ್ಪಲ ಅಂದು ಇನ್ನು ಗೊಬ್ಬನ ಇಟ್ಲ
ಸ್ಟಾರ್ ವ್ಯಾಲ್ಯೂ ತಗಲುಲ್ಲೇರು ಅಗಲಿಗೆ ಕೋಟಿ ಕೋಟಿ ದೊಡ್ಡ ಕಂಪನಿಯಲ್ಲಿ ಕೊರ್ಪೇರು ಮಲ್ಲ ಮಲ್ಲ ಕಲಾವಿದರನ್ನ ಅಗಲಿಗೆ ಪದ್ಮಶ್ರೀ ಪದ್ಮವಿಭೂಷಣ ಸಿಗುದುಂಡು ಸಂಗೀತ ಕ್ಷೇತ್ರ ಸಿಗುದುಂಡು ಅಂಚಾದು ವಾಕ್ ಕ್ಷೇತ್ರ ನಮ್ಮ ಕಡೆಗಣನೆ ಮಲ್ಪರಿಗಿಜ್ಜಿ ಆಂಡ ಇತ್ತೀಚಿನ ದಿನಾಟು ಇಂಚಪ್ಪ ಈ ನಾಟಕ ಬಕ್ಕ ಆಟದವರೆ ಜನಕ್ಲಿಜ್ಜಿ ಒಂದು ಕಲಾವಿದರು ಉಳ್ಳೇರು ಆಂಡ ಪ್ರೋತ್ಸಾಹ ಮಲ್ಪನ ಪ್ರೇಕ್ಷಕರ ಸಂಖ್ಯೆ ಕಡಿಮೆ ಅವರ ಕಾರಣ ಇನ್ನಿತ ಈ ಸಮಾಜ ಈ ಜಾಲತಾಣದಂಚಿ పోతుంది ಜಯಬಂಡ ಇತ್ತೆ ಮೊಬೈಲ್ ವಾಟ್ಸಪ್ ಆಯ್ಬಕ್ಕ ಗೂಗಲ್ ಇಂಚಿತ್ನ ಮಾತ ಈ ಎಲ್ಲೆ ಜೋಕಲ್ನಕ್ಕೆ ಬರ್ತದು ಅಗಲು ಸಾರ್ವಜನಿಕ ಸಮಾರಂಭಕ್ಕೆ ಹಾಜರಾಪನ ಒಂಜಿ ಪದ್ಧತಿಯೇ ಕೈದಾತುಂಡು ಅಂಚಾದು ಈ ನಾಟಕ ಒರಿಯೋಡು ಈ ನಾಟಕದ ಪ್ರತಿಯೊಂದು ನಾಟಕಲ ಒರಿ ಸಾಹಿತಿ ಬರೆಯನಾಗ ಓವಂಡ ಸದುದ್ದೇಶದಿ ಒಮ್ಮೆ ಸಾಹಿತಿನಗಳು ಏರ್ಲ ಅನುಕೂಲ ಡಿಪ್ಪುಜರು ನನ್ನ ಪಾತ್ರ ಪಣ್ಪೆ ಅಗಲು ಭಾಳ ಭಂಗ ಡಿಪ್ಪುಯರು ತನಕಾಯಿನ ಭಂಗ ಏನ ಪಣ್ಪನ ಬೊಕ್ಕೊರಿಯನ ಪುದರ್ದಿ ಇದು ನಾಟಕ ಬರೆಪನು ಐಟು ಬೇತೆ ಬೇತೆ ವ್ಯಕ್ತಿಲೇನು ಕೊಡ್ತದೆ ಐಟು ಸಮಾಜ ಘಾತಕ್ಕೆ ಸಮಾಜ ಸೇವಕ್ಕೆ ಹಾಸ್ಯ ಈ ಪೂರ ಜನಕ್ಕೆ ಒಟ್ಟುಪಾಡು ಮಲ್ಪನಂತ ಒಂಜಿ ಕಲೆ ಆ ಕಲೆ ಜನಮನ್ನಣೆ ಪಡೆಯೋಡು ಐಟಿತ್ತಿನ ನೀತಿ ಪಾಠ ಸಮೇತ ಒಂಜಿ ನಮಗೆ ಪಣ್ಪೇರು ಟ್ರಾಜಿಡಿ ಅಂಡ ಅಥವಾ ಕಾಮಿಡಿ ಅಂಡ ಏನೋ ಒಂಜಿ ನೀತಿ ಪಾಠ ಇಪ್ಪೋಡು ಇತ್ತೀಚಿನ ದಿನಟ್ಟು ಈ ನಾಟಕ ಮಲ್ಪೇರು ಕಮರ್ಷಿಯಲ್ ಐಟ್ ದಾಲ ನೀತಿಜಿ ತೆಲ್ಪರೆ ಮಾತ್ರ ಆ ಹಾಲಿಡ್ದು ಫಿದೆ ಬೋನ ಕಥೆ ಇನ್ನೊಂದು ಎಲ್ಲರೂ ಗೊತ್ತಿಜಿ ಅಂಡ್ ದುಂಬದಗಲು ಒಂದು 25-30 ವರ್ಷ ಪಿರೇನಗಲು ಬರೀ ನಾಟಕ ಆ ಕಥೆ ಹಳ್ಳಿಡ್ ಇನಿಕ್ಲ ಗೊತ್ತುಂಡು ಅಪ್ಪಗ ನಾಟಕ ಸಾಹಿತ್ಯ ಪಂಡ ದಾದ ಪಂಡ ನಮ್ಮ ತೆರೆಯೋಡು ಈ ನಾಟಕ ಸಾಹಿತ್ಯನಿಲ್ಲ ಪಾಲ್ಟಿ ಮಲ್ಪನಗಳಿಲ್ಲ ರಡ್ಡು ಅನ್ನಗ ಕಲಾವಿದರಿಲ್ಲ ಪೋಷಣೆ ಮಲ್ಪನಂತೆ ಒಂಜಿ ಸಂಸ್ಕಾರ ನಮ್ಮ ಸಮಾಜ ಇಪ್ಪಡು ನಿಗಲು ಈ ಕುಡ್ಲ ಮಠಲ್ಲಿ ಎತ್ತದು ಹಳ್ಳಿಡಿತ್ತಿನ ಒಂಜಿ ಎಲೆ ಮರದ ಕಾಯಿಯಾನು ಆಂಡ ಯಾನ ಆ ಬಾಗಡು ಒಳ್ಳೆ ಕಿನ್ನೆ ಪುದರ್ ಮಲ್ತೆ ಇನಿ ಈತ್ ಮಲ್ಲ ಜಾಗಡು ಏನನ್ನು ಕೊಡತದ ಮಾನತಿಗೆ ಮಲ್ತಿನ ನೆಕ್ ಸಂಬಂಧಪಟ್ಟ ಮಾತಾರೆಗಳ ಎಂತ ನಲ್ಮೆದ ಸೊಲ್ಮೆಲ್ಲ ಚಂದಾದು ನಿಗಲೆ ಮಾತು ಹಿರಬಾಗಿದೆ ಏನಾರ ಪಾತ್ರ ಕೈ ಮುಗಿವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಸೊಲ್ಮೇಲು ಪದ್ಮರಾಜರಾವ್ ಪೆರಡೂರು ಬೆರೆಗೆ ಇತ್ತೆ ಕುಡ್ಲ ಮಹಾನಗರ ಪಾಲಿಕೆದ ಮಾಜಿ ಉಪಮೇಯರ್ ರಾಯನ ಲ್ಯಾನ್ಸ್ಲ್ಯಾಟ್ ಪಿಂಟೋ ಮೇರೆ ಒಂಜಿ ಶುಭ ಕೊರಡು ಒಂಜಿ ನಿಮಿಷದ ಟೈಮ್ ಇರೆಗೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಗುರುಕರಾಯಿನ ಎನ್ನ ಆತ್ಮೀಯರಾಯಿನ ಶ್ರೀ AC ಬಂಡಾರ್ಲೆ ಎನಿತ ಈ ನಮ್ಮ ಕಾರ್ಯಕ್ರಮದ ಪ್ರಮುಖ ಒಂಜಿ ಬೊಟ್ಟಾಯಿನ ಶ್ರೀಮಾನ್ ಪದ್ಮರಾಜ್ ರಾವ್ ಪೆಡ್ರೂರೆ ವೇದಿಕೆಯ ಗಣ್ಯರೇ ಎನ್ನ ಆತ್ಮೀಯ ಮೂಲ ನೆರೆದಿನ ಪ್ರೀತಿದ ಎನ್ನ ಆತ್ಮೀಯರೇ, ಕಾಲ ಕೂಡ್ದು ಬಂದಾಗ ಬಹುಶಃ ಎನ್ನಲ ಕಾಲ ಕೂಡ್ದು ಬತ್ತಂದು ಇನಿ ಈ ವೇದಿಕೆ ಹಿಡು ಕುಲ್ಯರೆ ಈ ನಾಟಕ ಇನಿ ಎಂಕ್ ಇರ್ ಬರೋಡು ಈ ಕಾರ್ಯಕ್ರಮಕ್ಕೆ ಒಂತೆ ಇರ್ ವೇದಿಕೆಗೆ ಬರೋಡು ಆತ್ಮೀಯರಾದ ಬರೋಡು ಬಂಡ ಕೇಳಿನಾಗ ಯಾನು ಪ್ರೀತಿ ಹೆಂಗೆ ಭಾರಿ ಖುಷಿಯಾದ ಈ ಒಂಜಿ ನಾಟಕ ತುಳು ಕರ್ನಾಟಕ ಸಾಹಿತ್ಯದ ಅಕಾಡೆಮಿ ಈ ಒಂಜಿ ಕಾರ್ಯಕ್ರಮ ಖಂಡಿತವಾದ ಭಾರಿ ಒಂದು ಎಡ್ಡೆ ರೀತಿ ಈ ಕಾರ್ಯಕ್ರಮ ಒಂದು ನಡಪರ್ ನಿಕ್ಲೆಗೆ ಯಾನ್ ಈ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರಿಗೆ ಬೊಕ್ಕ ಪೂರ ಸದಸ್ಯನಕ್ಲೆ ಎನ್ನ ಕಾರ್ಪೊರೇಷನ್ ಪರವಾದ ಬೊಕ್ಕ ಕುಡ್ಲದ ಜನಪರವಾದ ತುಂಬು ಹೃದಯದ ಕೃತಜ್ಞತೆ ಸಲ್ಲಿಸುವೆ. ಜಾಸ್ತಿ ಪಾತೆರೆ ಪೂಪುಜ್ಜಿ ದಯಪಂಡ ಇತ್ತೆ ನಾಟಕ ಶುರುವಾಪುಂಡು ಶುರುವಾನಾಗ್ಬೇಕ ಎನ್ನ ಪಾತೆರ ಬ ಕೇಂಡ ಆರ್ ಪದ್ಮರಾಜ್ ಪೆಡ್ರೂರು ಪಣ್ಪೇರು ಯಾನ್ ಈ ಶೋಕದ ಒಂಜಿ ನಾಟಕ ಬರತೇರೆ ಮೇರ್ನ ರಾಜಕೀಯ ಭಾಷಣ ಮಲ್ಪೇರೆ ಬಲ್ಲಿ ಆದ್ದರಿಂದ ಯಾನ್ ನಿಕ್ಲೆ ಪೂರ ಈ ಮೂಲ ಇರ್ತಿನ ನಿಕ್ಲು ಪ್ರೀತಿರ್ ಬೈದಾರೆ ಈ ಒಂಜಿ ನಾಟಕ ಎಡ್ಡೆ ರೀತಿಡ್ ತೂಂದು ಈ ಕನ್ನಡ ತುಳು ಸಾಹಿತ್ಯ ನಿಕ್ಲೇನ ಯಾಪಲ ಪ್ರೋತ್ಸಾಹ ಕೊರಡು ಅಂಚ ಎನ್ನಲ ಎಂಕ್ಲೇನ ಕಾರ್ಪೊರೇಷನ್ಲ ಯಾಪಲ ಇಂದು ಪ್ರೋತ್ಸಾಹ ಕೊರ್ಪುಂಡು ಬಂಡ ಒಂಜಿ ಭರವಸೆ ಇರ್ತದೆ ಎನ್ನ ಪಾತೆರ ಮುಗಿಸುವೆ. ನಮಸ್ಕಾರಗಳು. ಲ್ಯಾನ್ಸ್ಲಾಟ್ ಪಿಂಟೋ ಮೇರೆಗೆ ಸೊಲ್ಮೇಲು ಇತ್ತೆ ಗಂಗಾಧರ ಕಿದಿಯೂರು ಮೇರೆ ರಡ್ಡ ಪಾತೆರ ಐದು ಬೊಕ್ಕ ಬಂದುಲೆ ನಾಟಕ ನಡಪೆರಂಡು ವೇದಿಕೆಯಲ್ಲಿತ್ತಿನ ಮತ ಹಿರಿಯರಿಗೆ ಯಾನು ಉಡಲ್ದಿಂದಿನ ಸೊಲ್ಮೆ ಸಂದ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ
ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆ ಇನಿ ಬಾರಿ ಒಂಜಿ ತುಳು ನಾಟಕ ಕ್ಷೇತ್ರಡು ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು. ಉಡುಪಿಡಿ ಎಂಕಲು ಯಾನ್ ತುಳುಕೂಟದ ಉಡುಪಿ ತುಳುಕೂಟದ ಕಾರ್ಯದರ್ಶಿಲು ಎಂಕಲು 17ನೇ ಈ ವರ್ಷ 17ನೇ ವರ್ಷದ ತುಳು ನಾಟಕ ಪರ್ಬ ಮಂತೊಂದುಲ್ಲ. ಅಂಚನೆ ಕರಿನ ವರ್ಷ ಹೊಡೆದು ಹಿರಿಯ ನಾಟಕದ ಕೆಲಸ ಮಲ್ತಿನ ಹಿರಿಯಕ್ಲೆ ನೆನೆತಂದು ಎಂಕಲ್ನ ತುಳುತ ಭೀಷ್ಮೆ ಬಂಡೆ ಪನೊಲಿ AC ಬಂಡಾರನ ಗುರುಕಾರ್ಮೇಡ್ ಇನಿ ತುಳು ನಾಟಕ ಪರ್ಬ ಒಂದುಂಡು. ಕರಿದು ಪೋಯಿನಕ್ಲೆ ನೆನಪು ಮಲ್ಪನ ಒಂಜಿ ಮಲ್ಲ ಕೆಲಸನಾರು ಮಂತೊಂದುಲ್ಲೇರು. ಅಂಚನೆ ಹಿರಿಯ ಸಾಹಿತ್ಯನ ಅಕ್ಲೇನು ಗುರುತಿಸೋದು ಅಕಲ ನಾಟಕ ಮಂತದ್ದು ಅಕ್ಲೆಗೆ ಮಾನಾದಿಗೆ ಮನ್ಪನ ಒಂದು ಬಾರಿ ಮಲ್ಲ ಕೆಲಸ. ತುಳುತ ನಾಟಕ ಕ್ಷೇತ್ರಡು ಇಜಿಡ ಮುಲ್ಪ ಏರ್ಲ ಐಕ ಗೊಡವೆಗೆ ಪೋಪನಕ್ಲು ಏರ್ಲ ಇಜ್ಜಿ. ಅಂಚನೆ ಎಂಕಲ್ನ ತುಳುಕೂಟದ ಹಿರಿಯಕ್ಲೈನ GR ರೈಕ್ಲು ಬೈದ್ಯರು, ಸಂಜೀವ ಬಂಡಾರುಲ್ಲೇರು, ಅಂಚನೆ ಮುದ್ದು ಮೂಡುಬೆಳೆಲ್ಲೇರು. ಅಂಚನೆ ಮಕ್ಕಳಿಗೆ ಮಾತಾಡ್ಲೇನು ಸ್ವಲ್ಪ ಸಂದ ಒಂದು ಎಂಗೆ ಒಂದು ಅವಕಾಶ ಕೊರ್ನೈಕ್. ಅಂಚನೆ ಎಂಗಲ್ನ ಪೆರಡೂರು ಪದ್ಮರಾಜ್ ರಾವ್ ಕಾಲ ಕುಡಿದು ಬಂದಾಗ ಅವರಿಗೆ ಸನ್ಮಾನ ಮಲ್ತಿರ ಅಭಿನಂದನೆ ದೊಟ್ಟಿಗೂ ಎನ್ನರೆಡು ಪಾತ್ರ ಮುಗಿಪುವೆ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬಂದು ಸೊಲ್ಮೆ ಸಂದಾವೆ ಸೊಲ್ಮೇಲು ಮಾತಿರಗಿಲ್ಲ ಸುಲ್ಮೇಲು ಗಂಗಾಧರ ಕಿದಿಯರು ಮೇರೆಗೆ ಬಂದುಲೆ ಈ ದಿನದ ನಾಟಕ ಗೊಬ್ಬೆರಪ್ಪನಂಚಿತ್ತನ ಕೂಡ್ದಿ ಕಲಾವಿದರು ಪೆರಡೂರು ಈ ಒಂಜಿ ಕೂಟದಕ್ಲೆಗೆ ಎಂಗಳೊಂಜಿ ನೆಂಪುದ ಕಾಣಿಕೆ ಕೊರ್ರಲ್ಲ ಮೇರೆ ಪದ್ಮರಾಜ್ ಪೆರಡೂರು ಬತ್ತದ ಆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಅಕಲ್ನ ಕೂಟದ ಪರವಾದ ಅಕಾಡೆಮಿದ ಅಧ್ಯಕ್ಷರ ಎಂದಿತ್ತು ನೋಡೊಂದು ಈ ಪುರ್ತುಡಿಕೆಯನ್ನು ಸೊಲ್ಮೇಲು ಪ್ರಭಾಕರ ಕಲ್ಯಾಣಿ ಬೇರೆಗೆ ಬಂದುಲೆ ಶುಕ್ರವಾರ ಮುಟ್ಟ ಈ ಒಂಜಿ ಕುದುಮಲ್ ರಂಗರಾವ್ ಪುರಭವನಡು ನಾಟಕ ನಡಪೆರಂಡು ಇನಿ ಕಾಲ ಕೂಡದು ಬನ್ನಾಗ ಎಲ್ಲೆ ಸೀತಾರಾಮ್ ಕುಲಾಲೆಂಬೇರ್ನ ಮಣ್ಣದ ಮಗಲು ಹಬ್ಬಕ್ಕ ಅಂಚನೆ ಬುಧವಾರದಾನಿ ಸಂಜೀವ SK ಇಂಬೇರು ಬೆರೆತನ ಪೊರ್ಲು ಬೊಕ್ಕ ಗುರುವಾರದನಿ KV ಶೆಟ್ಟರ್ನ ಗಗ್ಗರ ಬೊಕ್ಕ ಶುಕ್ರವಾರದನಿ ಡಾಕ್ಟರ್ ಸಂಜೀವ ದಂಡಕೇರಿ ಇಂಬೇರ್ನ ಬಯಮಲ್ಲಿಗೆ ನಡಪೆರಂಡು ಮಾತೆರ್ಲ ನಿಕ್ಲು ಬತ್ತ ಸೇರೋಡೊಂದು ಕೇನೊಂದುಲ್ಲೆ ಇತ್ತೆ ಈ ಒಂಜಿ ಪೊರ್ತುನು ಈ ಒಂಜಿ ಲೇಸನ ಮುಗಿಪನಂಚಿತನ ಪೊರ್ತು ಮಾತ ನಾಟಕದ ಹಿರಿಯ ನಾಟಕಗಾರನಕ್ಕೆಲ್ಲ ಈ ಒಂಜಿ ಲೇಸಡ್ ಪಾಲ್ಪಡಿತಾರೆ ನಿಕ್ಲ ಮಾತೆರನ್ನ ಉಪಸ್ಥಿತನೆಲ್ಲ ಗುರುತಿಸ ಒಂದು ಇತ್ತೆ ಈ ಒಂಜಿ ಲೇಸಿಗೆ ಧನ್ಯವಾದ ಸಮರ್ಪಣೆ ಮನ್ಪರಲಿರು ಅಕಾಡೆಮಿದ ಹಿರಿಯ ಸದಸ್ಯರಾಯನ ಶಿವಾನಂದ ಕರ್ಕೆರೆಂಬೇರು ಕಾಲ ಕೊಡ್ದು ಬಂದಾಗ ಇನಿ ಮೂಜಿನೇ ದಿನದ ಈ ನಾಟಕ ಪರ್ಬದ ಈ ಪೊರ್ಲ ಬಯ್ಯದ ಪೊರ್ತುಡು ಇನಿ ಎಂಕುಲೊಟ್ಟಿಗೆ ಮುಖ್ಯ ಬಿನ್ನಿರಾದ ಬೈದಿನಂಚಿನ ಮಾಜಿ ಮೇಯರ್ ಬೊಕ್ಕ ಸದಸ್ಯರು ಮಂಗಳೂರು ಮಹಾನಗರ ಪಾಲಿಕೆ ಶ್ರೀ ಲ್ಯಾನ್ಸಿ ಲೆಟ್ ಪಿಂಟೋ ಮೇರೆಗೆ ಎಂಕಲ ಅಕಾಡೆಮಿದ ಪರವಾದ ಬೊಕ್ಕ ಮಹಾನಗರ ಪಾಲಿಕೆ ಪರವಾದ ಹೃತ್ಪೂರ್ವಕ ಸೊಲ್ಮೇನು ಸಂದಾವೆ ಅಂಚನೆ ಮಲ್ಲ ನಾಟಕಕಾರೆ ನಾಟಕ ಬರೆತಿನ ಶ್ರೀ B ಪದ್ಮರಾಜ್ ರಾವ್ ಪೆರಡೂರು ಇನ್ನಿತ ಈ ನಾಟಕವನ್ನು ಬರೆತಿನಾರು ಆರ್ಲ ಎಂಕಲ ಈ ಒಂಜಿ ಸನ್ಮಾನಗೂ ಓಕೊರ್ದು ಬತ್ತದು ಸನ್ಮಾನವನ್ನು ಪಡೆಯರು ಅರೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾವೆ ಅಂಚನೆ ಇನ್ನಿತ ಮಾನಾದಿಗದ ಮದಿಪ್ಪು ಪಂಡಿನ ಗಂಗಾಧರ್ ಕಿದಿಯೂರು ಉಡುಪಿ ಮೇರ್ಲ ಎಡ್ಡೆ ಬರಹಗಾರರು ಮೆರೆಗ್ಲ ಸೋಲ್ಮೆ ಸಂದಾವೆ ಅಂಚನೆ ಎಂಕಲ ಅಧ್ಯಕ್ಷರು AC ಬಂಡಾರ್ಲುಲ್ಲೇರು ಅರೆಗ್ಲ ಈ ಪೊರ್ತುಡು ಸೋಲ್ಮೆ ಸಂದಾವೆ ಅಂಚನೆ ಎಂಕಲ ರಿಜಿಸ್ಟರ್ ಅಕಾಡೆಮಿದ ರಿಜಿಸ್ಟರ್ ಚಂದ್ರಾಸ್ ರೈಕುಲುಲ್ಲೇರು ಅರೆಗ್ಲ ಈ ಪೊರ್ತುಡು ಸೋಲ್ಮೆ ಸಂದಾವೆ ಮಾತೆರೆಗ್ಲ ಮಾತಾ ಮಾಧ್ಯಮ ಮಿತ್ರರು ಬೊಕ್ಕ ನಿಕುಲ್ ಪೂರ ನಾಟಕ ತುಯರ್ ಬರ್ಪರು ನನ್ನ ನಾಟಕ ಸುರಾನಗ ಈ ಪುರಭವನ ಫುಲ್ಲು ದಿಂಜಿದುಪ್ಪುಡು ಅಂಚನೆ ಜನಕುಲು ಬರೊಂದುಲ್ಲೇರು ನನ್ನಲ ಅಂಚನೆ ಬತ್ತದು ಎಂಕಲ 2ನೇ ವರ್ಷದ ನಾಟಕಗೂ ಪ್ರೋತ್ಸಾಹ ಕೊರ್ಲೆ ಪಣೊಂದು ಎನ್ನ ಧನ್ಯವಾದ ನುಂತ್ವೆ ನಮಸ್ಕಾರ ವಾಣಿ ವರ ಕರುವೋ ಶಾ
ಒಂದನೇ ದೇವೇಂದ್ರ ಬಂದು ನಮ್ಮಿನ ಸಾಹಿತ್ಯ ಗ್ರಂಥಗಳು ಒಂದು ಈ ಸಮಾಜ ಒಂದು ಎಡ್ಡೆ ಬೆಳೆದಿತ್ತು ಅವು ನನ್ನದು ಮುಟ್ಟು ಎಡ್ಡೆ ಅಕ್ಕ ಅಂಚೆಗೆ ಅವೇ ಗ್ರಂಥ ನಮ್ಮ ತುಂಬದ ನಾಟಕದ ಪಿಕ್ಚರ್ಗೆ ಹೋಗೋದು ಆಯ್ತು ಹೀರೇ ಆಶೀರ್ವಾದ ಬಂತು ಹೀರೇ ಯಾನು ಇತ್ತನೇ ಮೂರ್ತಿ ನಿಲ್ಲಬಹುದು ಈ
ಕಟ್ಟೇನೆ ಎಂಕ ಬೋಡಲಕ್ಕ ಚೇಂಜ್ ಮಾಡ್ಕೊಳ್ಳೋದು ಬಂತ ಜಾಯಿಂಕ್ ಬಾಯಿಂಕ್ ಬಂಡಡ ఆయన ಕ್ಯಾನ್ಸಲ್ ಮಾಡ್ಕೊಡ್ಪೆ ಒಕ್ಕ ಎನ್ನ ಕತೆ ರಂಜಿ ಈಯೇ ಮುಗಿಕೊಡು ಒಂದು ಚಾಕತ್ತ ಹಂಗ್ಯಾಕ್ ಕೊಡು ಹೌದಾ ಮಲ್ಲತ್ ಮಲ್ಲತ್ ಚಿಕ್ಕ ಗೊತ್ತ ಕಾಸು ಕೊಡಬೇಕು ಎಮ್ಮೆ ಬಾಂಡೆ ಪುಂಡಿ ಒಬ್ಬರ ಅಲ್ಲ ಆವತ್ತ बहुत
ಶಾಂತಿ. ಇನ್ನ ಪಿಕ್ಚರ್ದ ಶೂಟಿಂಗ್ ಶುರು ಮಾಡ್ತಾರೆ. ಹೌದಾ ನಿನ್ನ ಪಾತ್ರ ಈ ಕಥೆ ಸರಿ ಬರಕೊಂಡತ್ತ ಪಿಕ್ಚರ್ ಶೂಟಿಂಗ್ ಮಾಡ್ಕೊಂಡು ದಾದಸಿಂಗಪ್ಪರೇ, ರಾತ್ರಿ ಪಗಲು ನಿದ್ರೆ ಬಿಡ್ತು ಕತೆ ಬರೆದು ಕೊಡ್ತೆ ಹೋಗಿತ್ತೆ ಸರಿ ಇಂಚದು ಮಾಡ್ತಾರ ಮಾತ ಬರತ ಅಂಡ ಅವೇನಿ ಅನ್ನ ಸರಿಚಿ ಬಂದು ಅವೇ ಹನಕೇನು ಕತೆಗೆ ದಾದಾತು. ಹೌದೇ ನಿನ್ನ ಪಾತ್ರ ತುಲ ಅವಳ ಒಂಜಿ ಕಥೆನೆ ಆ ಕತೆ ದಾದ ತಪ್ಪಾತನಂದು ನಿಕ್ಕು ಗೊತ್ತಾಗ್ಬಿಟ್ಟತ್ತ ಅತ್ ಆ ನಿನ್ನ ಕತೆ ಒಂದೇ ಒಂಜಿ ಪೊಣ್ಣು ಮಗನುಂಡೆ ಸಂಗಪ್ಪರೆ ಅವು ಸಾಧಾರಣ ಕತೆ ಅತ್ತೆ ಅಜ್ಜಿ ಪ್ರೇಮ ಸಲ್ಲಪ್ಪ ಇದ್ದಲ ಕತ್ತೇನೆ ಈರವೇನ ಸರಿಯಾದ ಓದಲೆ ಅದಾಗ ಇಲೆಗೆ ತೆರೆಯಳು. ಹೌದು ನಿನ್ನ ಪಾತ್ರ ಹುಟ್ಟುದು ಈತ ಮಲ್ಲ ಅಂಡಲ ಪ್ರಪಂಚ ಬಣ್ಣ ದಾದ ಬಣ್ಣದೇ ತೆರೆಯುಂದು ಜಪ್ಪಯ್ಯ ತುಲ ಒಂಜಿ ಪಿಕ್ಚರ್ ಪೊಣ್ಣು ಇಚ್ಚಂದಂಡ ಜನಕ್ಕಳು ಪುಚ್ಚರು ತೂಪೆರೆ ತುಲ ಒಂಜಿ ಪಿಕ್ಚರ್ ಪೊಣ್ಣಾಗ ಬ್ಯಾಂಡ್ ಪಾಡಿಯಾಡ ಎಂಗಲ್ಲ ಪಿಕ್ಚರ್ ಅರ್ಧ ಲಂಗ ಅರ್ಧ ಬ್ಯಾಂಡ್ ಪಾಡಂಡ ನಮ್ಕು ಅರ್ಧಕ್ಕೆ ಕಾಸು ಮಲ್ಪು ಅಂಚ ತಿರ್ಗ ಹೊಡ್ಕತೆ ಸಂಗಪ್ಪರೆ ಆ ರೀತಿ ಅಶ್ಲೀಲವನ್ನ ಕತೆ ಯಾನು ಬರಕುಚಿ ಸಾಹಿತ್ಯ ಇಪ್ಪುನು ಈ ಸಮಾಜದ ಜನಕ್ಲೇನು ಮಿತ್ತ ಮಟ್ಟ ಕನವರೆಗೆ ನಿನ್ನ ಪಾತ್ರ ಅವ್ರದ್ದು ತೀರ್ಥ ಮಟ್ಟ ಕನವರೆಗೆ ಹತ್ತದಾನೆ. ಮೂರ್ತಿ ಈ ಆಪುಜಿ ಬಂಡ ಎಂಚ ಮಾರ ಒಂತ ಚೇಂಜ್ ಮಲ್ಕೊಡಿ ಕ್ಯಾನ್ಸಲ್ ಮಾಡ್ಬಿಟ್ಟ ತುಲೆ ಸಂಗಪ್ಪರೆ ಏನೋ ಈ ಪಿಕ್ಚರ್ಗೆ ಇವ್ರು ಕ್ಯಾನ್ಸಲ್ ಮಲ್ತಂಡಲ್ಲ ಮಲ್ಲತ್ತಿ ಕತ್ತೆಲಾಡಲ್ಲ ಹೆಂಗ ಪಿರ ಕೊರ್ಲಿ ಕಥೆ ಪಿರಕ್ಕೆ ಈ ಧರ್ಮ ಕೊಡ್ತಾನೆ ಕಾಸು ಕಾಸು ಕೊಡ್ತಾನೆ ತಾತ ಸಂಗಪ್ಪರೆ ಕಾಸು ಕೊಡ್ತಾರ ಏಪ ಕೊಡ್ತಾರೆ ಎರಡ ಕೊಡ್ತಾರೆ ಸ್ವಲ್ಪ ಕೊಡ್ತಾರೆ. ಆನೆ ಕತೆ ಬರದೆ ಕುಳ್ಳಿಗಾಡಿ ನಿಂಚಿ ಜಾಸ್ತಿ ಇಂಟಿಗೆ ಬಂಡದು ₹100 ಕೊಡ್ತಿದ್ದೇನ ಗೊತ್ತಿನ ₹100 ಅವು ಎನ್ನ ಕತ್ತದ ಬಿಲ ಬಂದು ಬರ್ತೀರ. ಹೌದೇ ನಿನ್ನ ಪಾತ್ರ ಅತ್ತೆ ₹100 ದಾದ ಬೆಲೆ ತಿಂದು ಲೆಕ್ಕ ಮಾಡ್ಯಾನೆ ನಿಕ್ಕ ದಾದ ಖರ್ಚಾದ ನಂದು ಒಂದು ರದ್ದು ತಂದು ಚಾಯ್ ಒಂದು 4 ದುಡ್ಡು ಕಾಕಡಿ ಆತ ಒಕ್ಕದಾವಂತ ಹೊತ್ತು ₹5 ಕೇವಲ ₹5
ಕಾಸು ಮುಚ್ಚಿ ಮಲ್ಲ ಒರಿ ತುಲ ಒಂದೇ ಆರೋಗ್ಯನ ಮಲ್ಕು ಲೋಕಲ್ ಬಾಬಿಟ್ಟೆ ಡಾಕ್ಟರ್ ಜೇಮ್ಸ್ ಮಲ್ಕರ ಸಾಧ್ಯ ಅಲತು ನಾವು ಆಲೋಚನೆ ಮಲ್ಪೆರೆ ಅನ್ನೋದು ಆಲೋಚನೆ ಸಂಕಪ್ಪೆರೆ ದಯಗೀದು ನೀರು ಮುಂದುವರೆದು ಹೋಗಡೆ ಹಿಂಗೆ ಬರು ಕೈ ನಿನ್ನ ಬಾತರ ನಾನು ಈತ ಮಲ್ಲ ಪ್ರೊಡ್ಯೂಸರ್ ನಿನ್ನ ಒಕ್ಕದಿನ 100 ಜನರ ಬೇಲೆಗೆ ಜಮೀನ ಯೋಗ್ಯತೆ ಎಂಕೊಂಡು ಎಂಕೆ ಬುದ್ಧಿ ಬಂದ್ರೆ ಬರ್ಪತ್ತ ತುಲಾ ಒಂದೇ ಆಲೋಚನೆ ಮತ್ತು ತುಲಾ ಕಥೆನು ಆಯ್ನಾತ್ ಬೇಗ ಚೇಂಜ್ ಮಾಡ್ತಾರೆ ಆಪಡ ತುಲಾ ಬರ್ಬೇಡ ಸರಸ್ವತಿ ಇತ್ತಿನಲ್ಪ ಲಕ್ಷ್ಮಿ ಲಕ್ಷ್ಮಿ ಇತ್ತಿನಲ್ಪ ಸರಸ್ವತಿ ಗುರುಜಲ್ಗೆ ದಾದ ಪಡ್ತ ಲಕ್ಷ್ಮಿ ಆಪುಚಿ ಪಂಡೆ ಸೀದಾ ಪೋಯ್ ಗುಂಜಿ ಸಿದ್ಧಾರಿಕ ಸರ್ಪೆ
ಅಮ್ಮನ ಕಾಲದಂತಿದ ವೇಸ್ಟ್ ಮಾರ ಇಲ್ಲಿಗೆ ಹೊಡೆದಷ್ಟು ಮಾರ ನಾನು ಭಯ ಮಾಡ್ಬೇಕಾ ಇಂದು ಕಡೆಗೆ ಬಾಡಲೆಜ್ಜಿ ಎಂಚಿನ ಮನ್ಪೇತ ಜಂಜಿಲೆಜ್ಜಿ ಜಂಜಿಗೆ ಕೈ ಬಣ್ಣ ಗುಡೆ ಕೈ ಬಣ್ಣ ಕೈಲೆಜ್ಜಿ ಓಡಿಸಿನಾತ ದೊಡ್ಡ ಕಾಸುಂಟು ಬಂದದು ಕಂಡಬಟ್ಟೆ ಇಲ್ಲಿ ಕಟ್ಟಬಾರ್ದು ಆನಕ್ಕ ಇಲ್ಲಿ ಕಟ್ಟಬಾರ್ದು ಬಾಡಾಗಿ ಉಸುಲು ಮಾಲ್ಪೇರೆ ಕೇಂದ್ರ ಒಂದು ಹೋಗಿ ಕೂಡಲೇ ನಿಕ್ಕಲು ಬಾಡೆ ಅಂಟಲ್ಲ ಕೊರ್ಪನ ಬಾಡೆ ಎಲ್ಲ ಕೊರ್ಪಿದ್ದಾರೆ ಅವ್ರು ಸಾಯ್ತು ಒಂದು ಒಕ್ಕೆಲ್ ಲಕ್ಕ ಬಂದ ಒಕ್ಕೆಲ್ ಲಕ್ಕ ಲಾಪನ ಹೌದಾ ಆನಕ್ಕ ಆ ನಾಟಕ ಕಂಪನಿ ದೇವರಿಲ್ಲತ್ತ ಆಗಿ ಇಲ್ಲಿ ಬಾಡಾಗಿ ಕೊರಿ ಆಯಡ ಬಾಡಾಗಿ ಕೇಳಿದ್ರೆ ಹೋಗಿ ಕೂಡಲೇ ಜನನೇ ಒಂದೆಲ್ಲ ನಾಟಕ ಮಾಡ್ತದೆ ಜನನೇ ಮರಳು ಕಟ್ಟದ ಎಂತಾದ ಮಾಡೋದು ಆನಂದ ಓ ಅಲ್ಲ ಗೌರ್ಮೆಂಟ್ ಆಸ್ಪತ್ರೆದ ಬಿರಾಡು ಅಂತ ಜಾಗ ಉಂಟು ಬಂದು ಜಾಗ ತೊಟ್ಟೆ ಜಾಗಗೆ ತಂದಾದು ಖಂಡ ಬಟ್ಟೆ ಒಂದು ಎಲ್ಲೆರಡು ಪತ್ತು ಇಲ್ಲಿ ಕಟ್ಟಿಗೆ ಇಲ್ಲದ ಮಿತ್ತು ಇಲ್ಲಿ ಕಟ್ಟೆ ಬಾಡ ಇಲ್ಲಲ್ಲ ಆಯ್ಕಡೆ ಫಿಕ್ಸ್ ಆಗ್ತದೆ ಜನಕ್ಕೆ ಡಾಕ್ಟ್ರು ಇಂಜಿನಿಯರ್ಗಳು ಮಾಸ್ಟರ್ಗಳು ಮೊಬೈಲ್ ಮಾತಾಡ್ತಾರೆ ಎರಡೇ ಜನಕ್ಕೇನು ಬಾಡಿಗೆ ಫಿಕ್ಸ್ ಆಗ್ತದೆ ಎಡ್ಡೆ ಬಾಡಿಗೆ ಒಳ್ಳೆಯನಲ್ಲ ಕರಕರಿದ್ದೆ ಆಂಡ ಅಂಚಿನ ಮೂಜನದ ಇಲ್ಲಿ ಉಂಟಲ್ಲ ನೀವು ಇವತ್ತು ಜೊತ ಮೂಜನದಲ್ಲಿ 6 ಡಾಕ್ಟ್ರು ಬಂತೇರಿ ಯಾರಪ್ಪಣ್ಣ ಇರಿನ ಇಲ್ಲಿ ಅಂಟು ನನ್ನ ಬಾಡಿಗೆ ಕೊಡ್ತಿ ಹಿಂದೆ ನಾನೇ ಎಮ್ಮಿ ಅಂತ ಡಾಕ್ಟರ್ ಕೇಂದ್ರ ಡಾಕ್ಟ್ರು ಬಂದ್ಪುನು ಯಾರಪ್ಪಣ್ಣ ನಂಕು ಬೈಯರು ಕತ್ತಲೆ ಬೇಕು ಒಂದು ಜೆತ್ತು ಸೈಯರಿಸಿ ಒಂದು ಎಂಚಿನ ಪಡ ಪಡ ಶಬ್ದ ಊತವತ್ತು ಬಾಕಿ ಮುಟ್ಟಿಲ್ಲ ಕಾಪುನು ಬಂದ್ಪುನು ಮಾರಾಯ ನಿಕ್ಕು ನಿತ್ಯ ಬತ್ತಿ ಕೊಡ್ತುದ್ಯಾನು ಎರಗ್ಲ ಗೊತ್ತಾಂದಿಲಕ್ಕ ಯಾನ್ ಪೋತುಂಡತ್ತ ಸಾಧನೆ ಮತ್ತು ಶೋಧನೆ ಮತ್ತು ಉಪ್ಪೆ ನಮ್ಮ ಒಣಗ ನಮ್ಮ ಅಂಚಿದ ವರ್ತಿ ಇಲ್ಲದೆ ಇಲ್ಲಕ್ಕ ಆಯೆ ಗಂಗಸರವರೇ ಕಾಸಿದ್ದನ್ನೇ ಕುಂಡತ್ತ ನಮ್ಮ ಇಲ್ಲದ ಮುಚ್ಚಿಗೆದ ಫಲ ಲಕ್ಕ ಎಂಚಿನ ಮಾಡೋಡು ಬಂದು ಸೈತು ಬರ್ ಆಯ್ಕೆಲ್ಲ ವಿಷಯ ಅಂಚ ಅಂತ ನಾನಾ ನಂಗೆ ಅಂಟು ವಿಷಯ ಆಯ್ ಮೂರ್ತಿ ಕಾಲ ಸಾಹಿತ್ಯ ಬರೆವೆ ಕಥೆ ಬರೆವೆ ಕಾದಂಬರಿ ಬರೆವೆ ಎಂಚಿನೋ ಹುಚ್ಚಾರ್ಗೆ ಪುಯೆಗೆ ಎಂಚಿನೋ ಖಂಡ ಬಟ್ಟೆ ಬಂದ್ಪೆ ಯಾತಕ ಬರೇನ ಯಾತಕ ಓದುನ ಈ ಚತ್ತರ ಹತ್ತಿ ಹತ್ತನ ಮಾರ ಪೂರ ಮಲ್ಲಸಿಗೆ ಮಾತಿರ್ವಿ ಬಾಡಿಗೆ ಏನಿರಿ ಬೋಯ್ಗುಳ್ಳೆ ಎನ್ನಡನೆ ನಗದಿ ಕಾಸಿಗೆ ಫಸ್ಟ್ ಎದಗ ಬೋಯ್ಗುಳ್ಳೆಲ್ಲ ಬಣ್ಣದಲ್ಲ ಖರ್ಚಿಗಿತ್ತಿನ ಕೊಡ್ಲಿ ಬಾಡೈ ಎಲ್ಲಂಜಿ ಕೊಡ್ಪೆಂತ ಇದ್ದ ಮುಟ್ಟ ಕಾತಿ ನನ್ನ ಬಿಟ್ರೆ ಒಲ್ಲಾಗ ಸಿಕ್ಕಿ ಎಂದ ನಿಮ್ಮ ನಡು ಬಲಿಗೆ ಹೋಯ್ತು ಮೂರು ಸಿಕ್ಕಿದ್ದು ಬಲ್ಪುಣ್ಯ ನಮಸ್ಕಾರದಲ್ಲಿ ತೂತಿನಿ ನಾನು ಮಂಡೆ ವೆಚ್ಚಡ್ ಹೋಗಿದ್ದೆ ನಿನ್ನ ಮಂಡೆ ವೆಚ್ಚ ತತ್ತಿನೇ ಆಯ್ತು ಮಾರ ನಿನ್ನ ಜೀವ ನಿನ್ನ ಮಂಡೆ ವೆಚ್ಚ ತಪ್ಪು ಆಯ್ತು ಎಲ್ಲ ಇಲ್ಲದ ಬಾಡ ಕೊಡ್ಕೊಂಡ ವ್ಯವಸ್ಥೆ ಮಾಡ್ತಾನೆ ಬಾಡ ಎಂಜಿನ ಮಾಡ್ತಾನೆ ಸತ್ಯ ಮಾಡ್ತಾನೆ ಇದನ್ನಿಲ್ಲದ ಬಾಡೆ ಮಾತ್ರ ಕೊಡು ಲೆಕ್ಕ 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 ಪುಸ್ತಕ ಮುಟ್ಟಿಗೆ ಕೊರಡು ಕಂಡ ಈ ವರ್ಷ ಅದಿ ಪರ್ಬಗೆ ಜೋಕುಲು ಬಾಲ್ಲ ಬಡವಡು ಹುಲಿ ತೋಪುಲ್ಲೆ ಒಂಜೆ ಪರೆಲೆ ಈ ಸುಖ ದುಃಖದ ಸುಂಕದ ಗಲ್ಲ ಕಾಯ್ತು ಸುಖ ದುಃಖ ಮಾತೇರಿ ನಾವು ಎಲ್ಲ ಬಾಡ ಇದ ವ್ಯವಸ್ಥೆ ಮಾಡ್ತಾನೆ ಹೆಂಗ್ ಒಂದೇ ಮಾತಾಡ ನಿನ್ನ ಬಿಡ್ಸತಿಗೆ ಮಾತಾಡ
ಒಂದು ನಿನ್ನ ಎಂಚಿನ ಮಾರ ಗೋಪು ನಿನ್ನ ಮತ ಭಾರಿ ಜೋರಪ್ಪ ಮಾರ ಈ ಮತ ನೆರೆಕರೆ ತಗೊಂಡ ಬಾಡಿಗೆದಿಲ್ಲದ ಆಪೆದಗಳ್ಳ ಈಪೆದಗಳ್ಳ ಮತ ಪೇಟೆಡು ಅಲ್ಲು ಮೂಳು ಬೋಯ್ನಲ್ಲಿ ಬತ್ತಲ್ ಮತ ಬಂದ್ಬಗೆ ಪರಬೇದಾನಿ ಸೈಪೇನ ಪರಬೆ ದೊಡ್ಡ ಕೊತ್ತಾಳೆ ಪರಬೇದು ಗೋಪುಣ ಅಂತ ದೊಡ್ಡುಂಡು ಪರಬೇದಾನಿ ಗೋಪೇನ ದೇವಸ್ಥಾನ ಉನ್ನಾತ್ ಮಾತು ಇಲ್ಲ ಮತ್ತೆ చెప్పుವೆ ಕಟ್ಟು ಮಾಡ್ತೀವಿ ಅನ್ನ ರೇಸಿ ಮಾಡಿ ತಿರುಪುವೆ ಕನ್ನಡಕ ಸಾಧಿಸ ಒಂದು ವ್ಯಾಪಾರದ ಕನ್ನಡಕ ಮಾಡೋದು ಅಂಚ ಇಂಚ దాని ಬಂಡೆ ಬಟ್ಟ ಬಾಯಿ ಬಟ್ಟ ಬಾಡಯ್ಯ ಇದೆರಡು ಬಾಡಿಗೆನ್ನ ಅಂದಯ್ಯ ನಿಕ್ಕ ಮಧ್ಯದಾದಿ ಉಂಟಾದ ಎರಡು ಬಾಡಿಗೆ ರಾಜಕಾರಣಿ ಬಾಡಿಗೆ ಜಾಗನೇ ಅದು ಹೆಂಗದ ಮಾನ ಬರೀದಿದ್ಯಾ ನಾ ಒಂದು ವೇಳೆ ಲಾಸ್ಟ್ ಮಕ್ಕ ನಾನವಿನಿ ಬಾಡಗಡೆ ಕೆಂಪು ದಂಡಗುಳ್ಳಾವೆ ನಾವಿನಿ ಕೇಳುವ ಜಾಗ್ರತೆ ಅಲ್ಲ ಒಕ್ಕಲು ಜಪ್ಪೆಂದು ಕುಜಿ ಬಾಡ ಅತ್ಯ ಬಬ್ಬು ಏನ ನೆನಟ ಯಾನೆ ಬಾಡ ಒಂದು ಖರ್ಚು ಕಾಸು ಒಂದು 500 ಕೊಡು ಮಾರೆ
ಬಡವನ ಮರೆತು ಮಾತು ನಾಡು ಬರ್ತದೆ ಸಲೀಸ ಬಾಲೆನೆ ಬಾಲದ ಖರ್ಚಿಗೆ ಎರಡು ಸಾಲಕ್ಕೆ ಎಲ್ಲ ಬಾಲಿಗೆ ಜ್ವರ ಬರ್ತದೆ ಪರೀಕ್ಷದ ಬೀಸಿ ಕಟ್ಟೆರಿಗೆ ಇನ್ನು ಸಾಹಿತ್ಯ ಸೇವನೆಯೇ ಅಂತಂದ್ರ ಮನುಷ್ಯ ಪುನರ್ದಲ ಕಡೆ ಬದುಕಿದವು ನಿಜವಾದ ಸತ್ಯ ಬಡವರಿಗಾದ ಸರ್ಕಾರದಾಗ ಆಸ್ಪತ್ರೆ ಕಟ್ಟಿಯಲ್ಲ ಅವಳು ಏನ್ ಚಿತ್ತಿನ ಬಡವೆ ಪೋಯೇನಾಡ ಕೆಪ್ಪನೆ ಹಾಸಿಗೆ ಬಾಲಿನ ಒಡ್ಡೆ ಕನವಳು
ಸಮಾಜ ಮೂರ್ತಿ ಮುತ್ತೈದನ ಮಾಂಗಲ್ಯ ಮಾರಿ ಅಂದೆ ರಟ್ಟಿಯಗಳ ಮಲ್ಲಂದು ತಾಳಿಗೆ ಮಾತ್ರ ಪಡಲ ಲಕ್ಷ್ಮಿ ಇಲ್ಲ ಈ ಸಮಾಜ ನನಗೆ ದಾನ ಮಾಡು ಲಕ್ಷ್ಮಿ ಸಮಾಜ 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 ಈ ಸಮಾಜ ದಾದ ಪಂಪುಡು ಮುತ್ತೈದೆಗೆ ಬೋಡಾಯಿನಿ ಪಾತಿವ್ರತ್ಯವಿನ ಭಗವಂತ ಸರಪ್ತಿಯೇ ಕೈಯಲ್ಲಿ ಕರಿಮಡಿ ಇರ್ತಿದ್ಲ ಕಣ್ಣಲ್ಲಿ ದ್ರೋಹ ಮಲ್ಪನಗ ಈ ಸಮಾಜ ಡೆಪ್ಪನಗ ಇಂದಿನ ಸಮಾಜ ಒಪ್ಪುಡು ಹಂಡ ತನ್ನ ಕಣ್ಣನ ಕಷ್ಟ ಕಾಲವು ಗುಡೇಜನ ಕರಿಮಣಿಗೆ ಎತ್ತುಕೊಂಡ ಐಕಿ ಸಮಾಜ ಒಪ್ಪುಜಿ ಸಮಾಜವು ಕಥೆ ಪರಪರತೆ ಸರಿಯಾ ಮಾನವಗಳ ಪ್ರಾಣಗಳ ಬೆಲೆ ಕೊರತೆ ಈ ಸಮಾಜದ ಜನಕರು ನಮ್ಮ ಕಷ್ಟ ಕಾಲಗೂ ಏನ್ ವೈದ್ಯರು ಬಂದೆ ಬೆಲೆ ಹೆಚ್ಚ ನಿನ್ನ ಪಾತ್ರ ಸತ್ಯ ಯಾನ ತೆರೆಯಂದ ಈ ಸಮಾಜದ ಬಗ್ಗೆ ಸಾಹಿತ್ಯ ಬರೆದಿச்சு ಎನ್ನ ಸಾಹಿತ್ಯನ ತೂದಂಡಲ ಈ ಸಮಾಜ ಸರಿಯಾದ ಪದ್ಧತಿಯನ್ನೇ ಲೆಕ್ಕನೆ ಈ ಮಾಂಗಲ್ಯ ತಾಳಿನ ಮಾತು ಪ್ರಾಣ ಮಗನ ಸಂಧ್ಯೆ ಉಲ್ಲನು ವರದಕ್ಷಿಣೆ ಕೊರ್ರೆ ಐಜಿಡ ನಿಕಲ ಪೊಣ್ಣಿ ಎಕ್ಕಲೆ ಪೊಡ್ಚಿಂದು ಪಣ್ಣದು ಕಾಕಜಿ ಬರೀ ಪಾಪ ಬಾಲ
ಏತಿಲ್ಲ ಆಯ್ತು ತೆರಿಯೊಂದತ್ತಿಲ್ಲ ಯಾನು ಹುಚ್ಚದ ಪ್ರೊಡ್ಯೂಸರ್ ಅದು ಇದು ಮಲ್ಲ ಜನ ಇದು ಎಲ್ಲಾದ್ರು ತೂಲೇ ಸ್ವಾಮಿ ಅದು ಯಾನ್ ಬಂದ್ನಿ ಆಯಗ್ ನಿಜವಾದ್ಲ ಒಂದು ಭಾಷೆನೇ ಇದ್ದಿ ಬಣ್ಣದು ಒಂಜಿ ವೇಳೆ ಆಯಗ್ ಭಾಷೆ ಇತ್ತು ನನ್ನಾಡ ಆಯಗನೇ ಆ ಕಥೆಯನ್ನು ತಿರ್ಗಾಬೇಡ ಹೀರಾಗೆ ಕಾಸು ಕೊಡ್ತಾರ ಹೌದು ಇನ್ನ ಪಾತೇರ ತುಲ ಈ ಎಂಚ ತೆರಿಯೊಂದತ್ತುಲ ನಾನಪ್ಪ ಯಾನ ಆನೆ ಕ್ಯಾನ್ಸಲ್ ಮಾಡ್ದೆ ಆಯನ ಖಾತೆನ ಕಾಸದ ಬುಟ್ಟಿ ಬಾಕ್ಬಿಡ್ತೆ ನಾನಪ್ಪ ಇನಿಟಿಂಚಿ ಈ ಎನ್ನ ಡೈರೆಕ್ಟ್ ಅಯ್ಯೋ ಇದು ದೇವರ ಮುಡಿಯರ ಅವಡು ಈರ್ ಬದಲಕನೇ ಅವಡು ತುಲ ನಾನಪ್ಪ ಇನಿಟಿಂಚಿ ಎನ್ನ ಆಫೀಸ್ ಬತ್ತು ಕುಲೋಡಿ ಹೌದನಿ ಅವಪ್ಪ ಆಂಡ ಒಂಜಿ ಬೇರೆ ಎನ್ನ ಆಫೀಸ್ ಒಟ್ಟಿ ತಾಕಿಸುಲು ಅಲ್ಲೇ ಕುಲೊಂದು ಚಕ್ಕಂಡ ಹಾಕೊಂಡದ್ದು ಒಕ್ಕ ಒಂದು ಸೆರಡು ಚಿಕ್ಕ ಜವಾಬ್ದಾರಿ ಕೊರಟ ಇನ್ನ ಮಂಡೆ ಖರ್ಚು ಎಂಚ ಉಂಡು ಓಡತ್ತ ಆಯ್ತು ಒಂಜಿ ಪ್ರಶ್ನೆ ಇಲ್ಲಿದ್ದ ಇಲ್ಲದ ಬೀಗ ಮಾಡ್ಲಿ ಬೀಗ ಮಾಡುವೆ ಸೈಕಲ್ಗೆ ಬೀಗ ಮಾಡ್ಲಿ ಬೀಗ ಮಾಡುವೆ ಬೈಕ್ಗೆ ಬೀಗ ಮಾಡ್ಲಿ ಬೀಗ ಮಾಡುವೆ ಆಲೋಚನೆ ಮಲ್ಪು ಮುಂದು ಹೂವೇಲುಂಡತ್ತ ಹೂವೇಲು ಹೂವೇಲಿಗೆ ಬೀಗ ಮಾಡ್ಲಿಕ್ಕ ಸೈಕಲ್ಗೆ ಬೀಗ ಮಾಡ್ಲಿ ಇಲ್ಲಗೆ ಬೀಗ ಮಾಡ್ಲಿ ಬೀಗ ಮಾಡುವೆ ಹೂವೇಲು ಹೂವೇಲಿಗೆ ಎಂಚ ಬೀಗ ಮಾಡಿ ತಲೆಗೆ ಬೀಗನಿಗೆ ಹೂವೇಲು ಮಾಡು ಮಾರಿ ಸರಲ್ಲ ಮಾರೇ ಉಂಟಲ್ಲ ಕಮ್ಮೆಜ್ಜೆ ತುಲ ನಾನಪ್ಪ ಕತೆ ಎಂತೂ ನಿಕ್ಕು ಗೊತ್ತುಂಡತ್ತ ಅನ್ನ ಬೆಂಗ್ ಗೊತ್ತದು ಯುದ್ಧ ಪಿಕ್ಚರ್ಗೆ ಯಾನ ಮಕ್ಳನ್ನ ಪಾಠ ಮಾಡ್ಬಿಡತ್ತ ಬಟ್ಲೇರೆ ಅಂಚಾದ ಎನ್ನ ಒಟ್ಟಿಗೂ ಒಂದು ಪೊಣ್ಣ ಆ ಪೊಣ್ಣುಲ ಕೈ ಬದಲು ಅಲ್ಲಿ ಬೀರ್ ಬಂದು ಭೂತ ತೋಟ ಭೂತ ತೋಟ ಕಲ್ಲು ಕಪ್ಪಿ ಮತ್ತೆ ಬಿಡತ್ತ ಅಲ್ಲಿ ಯಾನೆ ಕಾರ ಬಿಟ್ಟು ಕಾರು ಪಾಡು ಕೊಳ್ಳಿ ಆ ಪೊಣ್ಣು ಎನ್ನ ಬಾಯಿಗೆ ಸುಕ್ರೋಟು ಒಕ್ಕ ಸೂಪರ್ ಯಾನು ಪುಸು ಪುಸು ಒಂದು ಪದ ಮಾಡು
ಪಾತ್ರೆಯನ್ನ ಪಟ್ಲೇರು ಪಟ್ಲೇರ್ನ ಪಾತ್ರೆ ಪಟ್ಲೇರ್ನ ಕೋಲಾಡು ಪಾತ್ರ ಕುಕ್ಕವನ ಅವಮಾನ ಅತ್ತೆ ಒಂದು ಸಮಾನ ಅದೇ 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 ಇದು ಬಾರಿ ಮನ ಜನ ಬಣ್ಣದು ಈ ಬಾರಿ ಮನ ಜನ ಬಣ್ಣದು ಪಿಕ್ಚರ್ ಅಡಿಗೆ ಮೈ ಮುಟ್ಟಿದ್ದೀರಾ ಪಿಕ್ಚರ್ ತುಂಬ ಪುಡಿ ತುಂಬ ಪುಡಿ ಏನು ಒಂದು ಬಲ್ಲಕ್ಕ ಮಗ ಅಪಗಣ ಬರಡ ನೋಡಿಯ ಅಪಗಣ ಹೀರೋ ಬರ ಹೀರೋಗಳ ಫೈಟಿಂಗ್ ಅಯ್ಯೋ ಅಲ್ಲೇ ಫೈಟಿಂಗ್ ಫೈಟಿಂಗ್ ಅದೇ ಫೈಟಿಂಗ್ ಹಾ ಆ ಫೈಟಿಂಗ್ ಆಯ್ಕೆ ಮೂಲಕ ಮಗ ಯಾರೇ ಗೆದ್ದೋಡು ಅಂಚ ಚೇಂಜ್ ಮಾಡ್ಕೊಡ್ಕತ್ತೆ ಹೀರೋ ಬೋಳಂಡ ಎಂಕ ಪತ್ತು ದೊಂಕರ್ ಹಾ ಅಂಡ ಯಾನ ಆಗಿ ಒಂಜಿ ಮೂರ್ತಿಯ ಮರಕ್ಕೆ ದೀರ ಐತಿ ಆಯ ಆರು ದೂರ ಹೋಗಿ ಕೂರ್ತು ಹೀರೋ ಹೀರೋ ಅನ್ಕೊಂಡವರು ಅಂಚ ಚೇಂಜ್ ಮಾಡ್ಕೊಡು ಇರ್ತಾರೆ ಇತ್ತೆ ಈರ್ನ ಒಂದು ಇತ್ತೆ ಬರಕನ ಎಂಚಂದ ಇತ್ತೆ ಹಾ ಆ ಹೀರೋ ಈರ್ನ ಕೈ ತಲೆ ಬಂತು ಕುಂತು ಕುಂತದು ಹೀರೋ ಬಂತು ಏ ಬರಬ ನಾನಿವೆ ಎಲ್ಲೇ ಪೊಣ್ಣಲೊಟ್ಟಗು ನಿಕ್ಕೆ ಮಜಾ ಮಲ್ಪರೆಗು ಹೋಗಲ್ಲ ನೊಂಬೆ ನಿಕ್ಕು ಹೋಗಲ್ಲ ಪಂದ ಆಯಕೆ ಜ್ಞಾನ ತಾಯಿಕೆ ಆಯ್ಕೆ ಆಯಕೆ ಹೌದೇ ನಿನ್ನ ಪಾಠ ತುಲಾ ನಾನಪ್ಪ ಮೂರೊಂದೇ ಚೇಂಜ್ ಮಾಡ್ಬೋದು ದಾಯ್ ಬಣ್ಣ ಯಾರು ಪಟ್ಟೆ ರತ್ನ ಅಂಚಾದಿಪ್ಪನಾಗ ಆಯನ ಆಯ ಪನ್ನೆರೆ ಮೇಲೆ ಆರ್ ಮೇರೆ ಬಂದು ಸರಿ ಇತ್ತೆ ಆಯೆ ಆರ್ಮೀರಂದೇ ಆಯ ಇರೆ ಗಂಜ ಪಂಡಿ ಕೂಡ್ಲೆ ನೀರೆ ಗರ್ವ ಬರ್ತದೆ ಗರ್ವ ಬರ್ತದು
ನಾನಪ್ಪೆ ಪೂರಾ ವಿಷಯ ರೇಪಂಟಿ ಯಾನ ಭಾರಿ ಅರ್ಜೆಂಟ್ ಇಲ್ಲ ಇತ್ತೆ ಬತ್ತು ಜತ್ತಿನ ಅತ್ತೆ ನನ್ನ ಎಲ್ಲದ ಲೊಕೇಶನ್ ಮತ್ತ ಚೆಕ್ ಮಾಲ್ ಕೊಡಂಚ ಮೂರ್ತಿನ ಕಥೆನೇ ಬೇರೆ ಬಂಡೇರೆ ಕಥೆನೊಂತೆ ತಿರ್ಗಾವಡು ಬಂದು ಮೂರ್ತಿಗೊಂದು ಏತ ಅಹಂಕಾರೆ ಒಂದು ಬಾರಿ ಮಲ್ಲ ಅಹಂಕಾರದ ಮನುಷ್ಯ ಅಂತ ಕಥೆ ತಿರ್ಗಾವನು ಬಿಟ್ಲೆ ಒಂದು ಅಕ್ಷರಲ ಚೇಂಜ್ ಆಗ್ತಾರೆ ಬುದ್ಧಿ ಬಂಡಿ ಬನ್ಯ ಅದನ್ನಿಕ್ಕಲು ವೈ ತೋರ್ ತಪ್ಪಿದೆ ಬಡಿ ಇತ್ತೆ ಕಥೆ ಒಂದೇ ಒಂದೇನೆ ಒಂದೊಂದೇನೆ ಒಂದೊಂದೇನೆ ಒಂದು ಇಂದು ಯಾರಂತೆ ಕಥೆಗಾರ ಕಥೆಗಾರ ಇತ್ತೆ ಈ ಆಯನ ಕಥೆನ ಒಂದೊಂದನೇ ಮುಗಿಪವನೆ ಮಾರೆ ನಿಕ್ಕ ಆಯನ ಕಥೆ ಮುಗಿಪವನು ವಿಚಾರನೆ ದಾಯ ಬಂಡ ಆಯರ್ಗಲ ಮಲ್ಲ ಮಲ್ಲ ಕೋಟೆದಿ ಜನಗಳ ಕಥೆ ನೀ ಕಂಡಪಟ್ಟೆ ಮುಡ್ಕದ ಅದೇ ಬಂಡ ನಿನ್ನ ಬಂದಿದ್ದು ಮನೆಗಡೆ ಮಾಡ್ತೀನಿ ಏನೇನ ಮುಡ್ಕತ್ತಿ ನಾನು ನೋಡಿದ್ದೇನೆ ಬಂದಿವಲ್ಲ ಅನ್ನ ಮೂಲಿ ಎನ್ನ ಕಥೆಯಲ್ಲಿ ಏರು ಮುಗಿಪವನು ಮಾರ ಬಾಳೆ ಏರು ಕೊಡ್ಕೊಂಡು ಮಾರ ಮುಂದೆಂಚಿನ ಒನ್ ಪೇರಂತ ಮಸ್ತ್ ತಾಜುನ ಮುಂಡುನು ಇದೇಟು ಪಿರಾದ ಗುಡ್ಕೊಂಡು ಕಟ್ಟುವೇರು ಬಗ್ಗಿನ ರದ್ದು ಬಿಟ್ಟು ಜಾಸ್ತಿ ಮಾಡ್ಲಕ್ಕ ಎನ್ನ ಕತ್ತಿದಾದ ದರಿದ್ರನ ಅಂಕೆ ಇನ್ನಿಗೆ ಮಲ್ಲಾಗಲ್ಲ ಸುದ್ದಿ ಯಾನ್ ಬರ್ಪ ಏನ್ ಕತೆ ಬರೀ ನಮ್ಮ ಮೂರ್ತಿ ಆಯ ವಾಯ್ದೆ ಕಡತ ಕಂಡಪಟ್ಟಿದ್ದೀನಿ ಇನಿ ಕೊರಿಯೇ ಕೊರಿ ಇದ್ದಿಂದ ನಾನು ಇಲ್ಲ ಬೋದು ನಾನು ಬಾಡ ಮೀನು ವಸೂಲು ಮಾಡ್ತೀನಿ ನಮಸ್ಕಾರ ಆನೆಗೂ ಭಯ ಅಂಕುಶದ ಮಾತ್ರ ಭಯ ಅರಣ್ಯ ಕೋಡಿನು ಅಗ್ನಿಗೆ ಮಾತ್ರ ಈ ಕಲ್ಲು ಬಂಡೆ ಉಂಟಂತ ವಜ್ರಗೂ ಮಾತ್ರ ಬೋಡಿನು ಕತ್ತಲೆ ಹುಳುಪಿಗೂ ಮಾತ್ರ ಭಯ ಬಪ್ಪಿ ನಾಟಕದಲ್ಲಿ ಎಂಟಿ ನಮಸ್ಕಾರ ಮಾರ ಬಾಯಿಡು ಬಲಮಗ ಬಂಜಿಡು ಬೋಳಿ ಮಗ ತುಯಿಕುಳ್ಳೆ ನಮಸ್ಕಾರ ದೊಡ್ಡ ಬರ್ರಿ ಶುಕ್ರವಾರ ನಿನ್ನ ಭಯನ ಭಕ್ತಿಯ ಮಾರ ಒಂದು ವಾರ ಬಂದದ್ದು 4 ವಾರ ಕಡೆಸಿಡು ಲೆಕ್ಕ ಒಂದು ವಾರ ಬಂದದ್ದು 4 ವಾರ ಕಡೆಸಿಯ ಎನ್ನ ಬಾಡದ ನೆನೆ ಪುಂಡೇತೇನೆ ನೆನೆ ಪುಂಡೇತೇನೆ ನೆನೆ ಪುಂಡೇತೇನೆ ಎನ್ನ ಪಾತ್ರದ ಲೆಕ್ಕ ಕಿಕ್ಕು ನೋಡಿಕೊಂಡು ಹೆಜ್ಜೆ ಹೆಜ್ಜೆಗಳ ಕಷ್ಟನೇ ಕೊರುತ್ತಿಲ್ಲ ಆ ಪತ್ರದ ಅಲೆ ಸಮುದ್ರದ ಅಲೆಂತ ಲೆಕ್ಕ ಎನ್ನ ಮಂಟಿಗೆ ಹಾಕೋದು ಅದು ಬೇರೆ ಇಂಜಿನಿಯರೇ ಮಾತಿರಲಿಲ್ಲ ಅಲ್ಲಿನೇ ನನ್ನ ಜೀವನನೇ ಕರ್ತನ ಹೌದು ಈ ಚಿಕ್ಕದಾಗ ಈರಡ ಪಾತ್ರೆಗೆ ಎಂಗೆ ತಪ್ಪು ಮಂಟೇನ ಎಂಗೆ ಗೊತ್ತಿಚ್ಚು ಜಾತಕದ ಗ್ರಹಗತಿಗೆ ಕಿತ್ತೇರೆ ಬಾಜು ಹೋಯ್ತಾಡಲ್ಲ ನಿನ್ನ ಹನೆಟ್ಟು ಮರ ಇದೆ ಮನೆಗೆ ಹಾಕಿನ ಪೋಪುನ ಮಾರಾಯ ನಿನ್ನ ಹಣ ಬರ ಹಣೆಗೆ ಜನಂದಾಯ ದೂರುವ ಮಾರಾಯ ನಿನ್ನ ಹಣೆ ಬರ ನೀಡಿ ಊರೇ ಬಂದು ಈ ನಿನ್ನ ಅಂಕಲಗೆ ಕಡೆ ಕಟ್ಟಿ ಮಾಡುತ್ತಿಲ್ಲ ಇನ್ನು ಬೈಯದ ಹುಳ ಇದೆ ಎನ್ನ
ಅಚ್ಚವಾದ ಮಾತಾಡ್ದೆ ಎಲ್ಲ ಬಂಜಿ ಪೊತ್ತ ಹೊಡೆದನಿ ಎಲ್ಲ ಬಾಲದ ಸಾವು ಖಂಡಿತ ಮಸ್ತು ಪ್ರಯತ್ನ ಮತ್ತೆ ಓಲ್ಲ ಕಾಸು ಓಲ್ಲ ಕಾಸು ಒಂಜಿ ಕೈ ಬತ್ತಿನ ಕಣ್ಣನೇ ಮಾರ್ಕೊಂಡ ಬಾಲದ ಕಾಲದ ಮರ್ತಿ ಏತು ಕಾಸು ಕೊಡು ಮೂರ್ತಿ ಕೈಯೇರೆ ಕಜ್ಜಿನ ಕರಿಮಣಿ ಮೂರ್ತಿ ನಿಕ್ಕಿದೆ ದೊಡ್ಡವಾಡ ಸರಿ ಇವತ್ತಿನ ಖಂಡನೆ ಮಾರ್ನ ಸಮಾಜದ ಒಂದೆರಡು ಮಲ್ಲ ಅಪರಾಧದ ಆಲಜ್ಜಿ ಮೂರ್ತಿ ಸರಿ ಒಂದು ತಪ್ಪು ಈ ಶರಣು ನಿಕ್ಕು ದೊಡ್ಡ ನಮಕ್ ಬಾರ ಇದ ಕಾಸು ಇಲ್ಲಡುಂಬೆ ಈಟು ಹೊಡ್ತಡ್ಡಿಂಚಿ ಕುಲ್ಯ ಹಾಕಿ ಸಮಾ ಮಲ್ತದು ಪೂರ ವಜೆಗೆ ನಮ್ಮಮ್ಮ ನೀನು ಪೂರ ವಜೆ ದೆಪ್ಪುಗ ವಜೆ
ಭಾರಿ ಮಲ್ಲ ನಾಟಕಕ್ಕೆ ಅಪ್ಪ ನಿನ್ನ ಕಥೆನೆ ನಿನ್ನ ಬಾಳೆ ಒರಿಂಡದಲ್ಲಿ ಸಾಯ್ತು ಮಣ್ಣು ತಿಂದ್ಕೊಂಡರೆ ಅಯ್ಯೋ ಚಂದ್ರು, ನಿನ್ನ ಬದುಕನ ಯೋಗ್ಯತೆ ಯಾಕಿಚ್ಚಿ ಮಗ. ನಿನ್ನ ಪಾಲಿಗೆ ಆಚಾರಪ್ಪಿನೇ ಎಣ್ಣೆ
ಎಂಕಿಚ್ಚಿ ಮಗ ನಿನ್ನ ಪಾಲಿಗೆ ಆಚಾರ ಬೇರೆ ನಿನ್ನ ಕುರಿತು ದೂರ ಪೋಪುಚ್ಚಿ ಮಗ ದೂರ ಅಪ್ಪನ ಕೈತಲಗೆ ಜೈತೆ ಲಕ್ಷ್ಮಿಗೆ ಹಾದಿದ್ದೆ ತೆರೆದಿಪ್ಪನ ಬಾಲೆನು ಕಾಯಿಲೆಯನ್ನು ಗುಣವಲ್ಪೆರೆಗೆ ಎನ್ನ ಬಾಯಿಲೆ ಕಾಯಿಲೆ ಗುಣವ ಆಲೋಚನೆ ಫುಲ್ലുಂಡ ಆವಂದು ಇನ್ನ ಬಾಲದ ಪ್ರಾಣ ಒರಿಪಾವನ ವಾಯೋಗ್ಯತನ ನಿಕ್ಕಿಚ್ಚಿ ಇತ್ತೆ ಈವರಿ ಕೇವಲ ಬಿಂದಿಕಾರಿ ನೀನಲ್ಲಿ ಏರಿಕೇನು ಇರಬಂದು ಬುದ್ಧಿ ಇವರಿ ಸಾಮಾನ್ಯ ನರಮಾನ್ಯತ್ತು ಅಲ್ಲ ಸಾಹಿತಿ ನಿನ್ನ ಬರವಣಿಗೆ ಇದು ಈ ಸಮಾಜಕ್ಕೆ ಎಲ್ಲ ಬದಲಾವಣೆ ಆಯಂಡು ಅಂಚಕ್ಕೆ ನಿನ್ನ ಸಂಸಾರದ ತಾಪತ್ರಯ ಹೆಚ್ಚವನಡ ನಿನ್ನ ಕಾಯಿಲೆ ಪುನಃ ನಿನ್ನ ಬಾಲೆನೆ ಪೋ ಪೋ ನಡಪು ಪ್ರಪಂಚ ಜ್ಞಾನದಿಂದ ಇವರು ಹೇಳಿ ಈ ಮೆರವಣಿಗೆ ಈ ಆನಂದ ಇವರು ಈ ಮಲ್ಲ ಸಾಹಿತಿ ಎಲ್ಲೇ ನಿನ್ನ ಮಗ್ಗೆ ನಿನ್ನ ಮಲ್ಲ ಸಾಹಿತಿ ಆದರೆ ಈ ಮುಟ್ಟೆರಬಲ್ಲಿ ಮೂರ್ತಿ ಪಿರಬಲ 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 ಹೇಳಿ ತುಂಬುದೀನ ಪೆಂಚನೆ ಪಿರದಿ ಪುನಾತವಲ್ಲ ಮೂರ್ಖನೆ ಮೂರ್ತಿ ಈ ನಾಲು ಊರುಡು ನಟಿಯಡಲ ನಿನ್ನ ಬಾಲ್ಯದ ಕಾಯಿಲೆ ಗುಣಮಲ್ಪುನ ಯೋಗ್ಯತೆ ನಿಕ್ಕುಂಡ ಈ ನನ್ನಲ ಉತ್ತಮ ಲೇಖಕ್ಕೆ ಅವಡು 10 ಜನಕ್ಕೆ ಎಟ್ಟೆ ಆಪುಣಂಡ ಒರಿಯನ ಪ್ರಾಣ ಪೋಂಡಲ ಮಲ್ಲತ್ತಿ ಮೂರ್ತಿ ಚಕ್ರಾಧಿಪತಿ ಆಯ್ನ ಸಿದ್ಧಾರ್ಥಿ ತನ್ನ ಬುಡೇದಿ ಜೋಕ್ಲಿಯನ್ನು ಬಿಡ್ತುಪೋದು ಎಲ್ಲ ತ್ಯಾಗಿ ಆಯ್ಜೇನ ಆಲೋಚನೆ ಮಲ್ಪ ಮೂರ್ತಿ ಅಂಚಂದೆ ದೀನ ಪೆಚ್ಚನು ಪಿರದೀವಡ ಓ ಓ ನಡಪು
ನಿನ್ನ ಬಾಲನಿಗೆ ನನ್ನ ಕೊಲೆಗಾರ ಎಲ್ಲ ಪೊಲೀಸರು ನಿನ್ನನ್ನು ಬರ್ತದೆ ಜೈಲಿಗೆ ಮಾಡುವೇನು ಒಕ್ಕ ನಿನ್ನನ್ನು ಲೋಕ ಲೇಖಕ್ಕೆ ಬಣ್ಪುಜಿ ಕೊಲೆಗಾರಿ ಬಣ್ಪುಡು ಆಲೋಚನೆ ಆಲೋಚನೆ ಮಲ್ಪು ಮೂರ್ತಿ ಲೋಕದಾದನೆ ಪನಡು ಇರೆಗಾದು ಏರುಲ್ಲೆರು ಪನು ஆயனாயிர தரைக்கு ஆயிராயிரமே கை மனசு சஞ்சலமல்ತೊನಡ நடப்பு ನಿದ್ರೆಡಿತ್ತಿನ ನಿನ್ನ ಬಾಲೆನೆ ತೆರ್ದು ಕನತದು ಗುವೆಲಿಗೆ ಮಾಡು ತರ್ಲಮ್ಮ ನಿಕ್ಕಿ ನನ್ನದ ಆಲಪಣೆ ಕಡೆಯತ ಒಂಜಿ ಪಾತ್ರಕ್ಕೆ ಸೈತಿನ ಕೊರಡುಗು ಜೀವ ಕೊರ್ಪಿನ ಶಕ್ತಿ ನಿಕ್ಕಿತ್ತುಂಡಲ ಜೀವಡಿಪ್ಪಿನ ನಿನ್ನ ಬಾಲಿನ ಈ ಕಿರ್ಲ ಮೂರ್ತಿ ತುಳಮೂರ್ತಿ ನಿನ್ನವೇ ಬಾ ನಿನ್ನ ಕರ್ಲನೆ ಪಡಿ ತುಲಂ ಐತ ಶಾಂತವಾಯಿನ ಮೋನೇನು ತುಲಂ ಬೆದ್ದು ತಾಂಕಿನ ಅಪ್ಪೆ ಅಮ್ಮೆನೆ ಕೈಯಾರ ಕೆರುವೆನು ಪಂಪಿನ ಪೋಡಿಗೆ ಎತ್ತುಂಡ ಬಾಲೆ ಆ ಅಪ್ಪೆನ ಮೋಕೆದ ಸೆರಂಗಡಿ ಜಪ್ಪುವ ಅಂಚಂಡ ಕೆರಡ ಕೆರಡ ಮೂರ್ತಿ ಒಂದು ಬಾಲೆಗೆ ಶಿಕ್ಷೆ ಅತ್ತು ಶಾಂತಿ ಆಲ ಯೋಚನೆ ಮಲ್ಪಡ ಇನ್ನ ಬಾಲೆನೆ ಕೆರಳ ಓ ನಡಪು ನೀರಿನ ಕಡಲಾದು ನೀರಾಸನ ತೆರೆಯಾದು ಕಣ್ಣೀರಿನ ಕಡಲಾದು ನೀರಾಸನ ತೆರೆಯಾದು ಎನ ಜೀವನ ಈ ಪಯಣ ದಡ ಸೇರಲು ಬಾಳಿದರುಣ ದಡ ಸೇರಲು ಬಾಳಿದರುಣ ಕಣ್ಣೀರಿನ ಕಡಲಾದು ನೀರಾಸನ ತೆರೆಯಾದು பெரியந்த கட்டிய பாலுடு கனத கோபுரா யாரொந்து போண்டு மதொந்து போண்டு சுகனே ಬಾಳಿಗೆ ದೂರ ಸುಖನೇ ಬಾಳಿಗೆ ದೂರ ಕಣ್ಣೀರಿನ ಕಡಲಾದು ನೀರಾಸನ ತೆರೆಯಾದು ಕಣ್ಣೀರಿನ ಕಡಲಾದು ನೀರಾಸನ ತೆರೆಯಾದು ಎನ ಜೀವನ ಈ ಪಯಣ ದಡ ಸೇರಲು ಬಾಳದನು ಕಡಲಾದು ನೀರಾಸನ ತೆರೆಯಾದು ಕಣ್ಣೀರಿನ ಕಡಲಾದು ನೀರಾಸನ ತೆರೆಯಾದು ಎನ ಜೀವನ ಈ ಪಯಣ ದಡ ಸೇರಲು ಬಾಳಿದರುಣ ದಡ ಸೇರಲು ಬಾಳಿದರುಣ ಕಣ್ಣೀರಿನ ಕಡಲ
ಬಾಲೆ ಲಕ್ಷ್ಮಿ ಭಾಗ್ಯ என்ன பாலச்சந்திர என்ன பாலச்சந்திர என்ன போட்டு ಚಂದ್ರನ ಹಾಕಿರಿಯ ಕಾಲೆಡು ನೆರಳು ನಿಪ್ಪುನ ತೂವೇರೆ ಕಾವಂತೆ ಬಾಲದ ಮನಸ್ಸಿಗೆ ಶಾಂತಿ ಕೊರಿಯ ತೆಲಿತದು ನಲಿತದ ಅರಳನ ಪೂವಾದಿಪ್ಪನಗನೆ ಬಾಡುದು ಪೋಯ ಸಾಹಿತ್ಯಕ್ಕೆ ಯಾವ್ದಾದ್ರು ಕೊನೆ ಪಾಠಕ್ಕೆ ಪೊಲೀಸ್ ತಗೊಳ್ಳಾಡೋ ಅಗಲೇ ಶರಣ ನಿಜ ಯಾರು ಶರಣ ಹೇಳ ಯಾರು ತಳ್ಳಿ ಹೋಯಡ ನಿನ್ನ ಪುಡಿ ಜೊತೆಗೆ ಗತಿ ಏನು ಜೋಕುಲು ಬಂಗಾರದ ಲೆಕ್ಕೆತ್ತಿನ ಸಂಸಾರ ಎನ್ನ ಪಾಲಿನ ಕಿರಿಯ ಎನ್ನ ಪಾಲಿನ ಕಿರಿಯ
ಎಲ್ಲ ಬೆಡ್ಶೀಟ್ ಪೂರ ತುಂಬುದು ಪಿಕ್ಚರ್ ಬಂದು ಶೂಟಿಂಗ್ ಕಟ್ಟು ಬಂದು 5 ಸಾಲ ಕಟ್ಟು ಚೊಟ್ಟೆ ಬರ್ತದೆ ಎನ್ನ ಇಲ್ಲು ಬಾಕಿ ಪೂರ ಒತ್ತರ್ತೀಯ ಮ್ಯೂಸಿಕ್ ಅವೇ ತಿಂಗಳು 1 ರೂಪಾಯಿಗೆ ನೋಡ್ತದ ಈಗ ಎಂತ 1 ರೂಪಾಯಿ ಇಪ್ಪುಜಿ ಹೀರೋಯಿನ್ ಬತ್ತಿ ಕೇಳಿದ್ರೆ ರೊಕ್ಕ ಏನು ಸರ್ ನಮ್ಮ ಪುಚ್ಚರ್ನ ಹೀರೋಯಿನ್ ಎಟ್ಟೆತ್ತ ನಮ್ಮ ಪುಚ್ಚರು ಲಕ್ಷ್ಮಿ ಒಲಿಕೊಂಡು ಕೊರಿಯ ಅದೇ ಅಂದ್ರೆ ಇತ್ತೆ ನಾವು ಪಿಕ್ಚರ್ದ ಶೂಟಿಂಗ್ ಉಂಟುನ್ನದ ನಾನು ಯಾಕೆ ಶುರು ಮಾಡ್ಕೊಂಡಾನೆ ಇತ್ತೆ ಉಸುದನ್ನು ಕಟ್ಟ ಕೊಡ್ತು ಅಂತ ಅವಳ ಮಲ್ಲ ಇಪ್ಪಡು ನನ್ನ ಕಾಸಂತ ಒಟ್ಟಾಕಿನೆ ಬೊಕ್ಕ ನಿಕ್ಕು ಫೋನ್ ಮಲ್ಪ ಇತ್ತೆ ಬೋಲ ಯಾರು ಪಿಚ್ಚರ್ ಪೂರ ಕಪ್ಪೆ ಪೂರಿ ಅಂತ ಮಕ್ಕಳ ನಮಸ್ಕಾರ ಮುಂದು ಉದಾದ ಸಂಗತಿ ಸಂಗತಿ ಪಂಡ ಎನ್ನ ಇಲ್ಲದ್ದು ಬಾಡಗಿದ್ದೆ ಮೂರ್ತಿ ಒಂದು ಒಲೆ ಮಾಡ್ತೀನಿ ಅಂತ ಹಂಗೆ ಬೊಕ್ಕ ಒಂದು ಓಡು ಬೇರೆ ಆಯೆ ತಂದು ಸ್ವಂತ ಪುಟ್ಟಿನ ಮಗನೇ ಕೊಲೆ ಮಾಡ್ತು ಬಿಟ್ಟತ್ತೆ ಇದ್ದೆ ಓನು ನಾರಪ್ಪಣ್ಣ ఇప్పుడు ధర్మచక్ర ఉండ్రుకు వస్తుంది ఏమన్నా చెప్తుంది లాక్ది కూడా పరేది కూడా ఆయన పరేది ఆకిందా ಗಾಡಿ ಬಿಡಿಯೇ ಅಮ್ಮರೇ ಮಗನ್ ಕೆತ್ತಿನ ಕಾಲ ಕೇರಳ ಬಲ್ಲಿ ಕೊಂದು ಎನ್ನ ಮಡ್ಡನೆ ಸರಿಚಿ ಓರನ ಬೂರ್ದು ಸೈಕ ಬಂದು ದೋಚು ತಾಯ ಬದುಕುದಿಲ್ಲೇನ ಎಂಗೆ ಗೊತ್ತಾವುದಿಚ್ಚು
ಉಳ್ಳಾಡಿದ್ದವಂತೆ ತೆಲಿಗಂಜಾಡಲ್ಲ ಪಡ್ಕೋ ಪಾತ್ರ ಈ ರಾಮರಾಯರನ್ನಿಲ್ಲದ ಚಿಡಿದು ಬತ್ತತ್ತ ಒಡೆಪ್ಪೋದಿತ್ತ ಕೇಂದ್ರ ಬರಲಿ ಕೊಂಡ ಕೈ ಪತ್ತಿನ ಬುಡದಿನ ವಿಚಾರ ಮಾಡ್ತಾ ಯೋಗ್ಯತೆ ಈ ಪಾಪಿಗೆ ಸಸಾರ ಬಂದಲ್ಲ ಅಪ್ಪ ಗಂಡ ಓಡೆ ಪೋದಿತ್ತ ಪಣ ಇಪ್ಪತ್ತಿನ ಕಂಡನೆ ಸಾವಗಾಲ ಪಡೆದು ಪಂಚಿದ ಮಡಗು ಸಿದ್ಧಿನಾಯಕಗೂ ನಿನ್ನ ಮಾನಮಾನ ವಿಧಾನ सत्य विषय ಜೋಗಿನ ಮಾತ ಮುಖದಿಂದ ನನ್ನ ಮನದಲ್ಲಿ ಭಕ್ತಿ ಮಗಳ ಸಂಧ್ಯ ಮಾತ್ರ ಅಲ್ಲಿಗೆ ನಮ್ಮ ಬಣ್ಣ ಗೊತ್ತಾರೆ ಬಲ್ಲಿ ಪಟ್ಟದು ಅವನಿಗೆ ಪಂಚದ ಬಡ ಗೊತ್ತಾರೆ ಬಲ್ಲಿ ಪಟ್ಟದು ಹೋಗಿದ್ದೆ
ಪ್ರೀತಿದ ಅಪ್ಪ ಅಮ್ಮನಿಗಲೆನ ಪಾದಚರಣಗೂ ಸಂಧ್ಯಾನ ಸಾಷ್ಟಾಂಗ ನಮಸ್ಕಾರರು. ಯಾನು ಪುಣ್ಣಾದ ಪುಟ್ಟಿನವೇ ನಿಖಲೆ ಗಿರ್ವೇರಿಗ್ಲ ಅನೇಕ ತರದ ತೊಂದರೆ ಆಂಡು ಎನ್ನ ಮದ್ಮೆ ಗಾತ್ರ ನಿಖಲು ಮಲ್ದಿನ ಪೂರ ಪ್ರಯತ್ನಲ ವಿಫಲ ಆಂಡು ಬಡವರ ಇಲ್ಲಡು ಪುಣ್ಣಾದ ಪುಟ್ಟರೆ ಬಲ್ಲಿ ಅಮ್ಮ ಈ ಏನನ್ನು ತುಂಬುದು ಪೆದ್ದುದು ಸಾಂಖ್ಯ ಎಂಕಾತ್ರ ಈ ಏತು ಭಂಗ ಬತ್ತಮ್ಮ ಅಪ್ಪ ಅವರಿ ಸಾಹಿತಿ ಆದು ಅರೆನ ಬರೋಡ್ದವರ ಈ ಬದಿ ಪಂಪಿ ಭೂತ ಜನಕಲೇನು ಬುಡ್ತು ದೂರ ಪೋವಾಡು ಎಂಕಲೇನಿಲ್ಲಡು ನಡಿತಿನ ಪ್ರತಿಯೊಂಜಿ ಕಟನೆಲ ನೆನತೊಂಡ ಮೈ ರೋಮಂಚನಾಪು ಅಪ್ಪ ಅಮ್ಮ ಯಾನ ಈ ಕಾಗಜಿಡು ಬರೆನ ಪ್ರತಿಯೊಂಜಿ ವಿಷಯ ಬೇನೆ ದಿಂಜಿ ಎನ್ನ ಹೃದಯ ಬೆಚ್ಚ ನೆತ್ತರುಡು ಬರೆತು ನನ್ನ ಹೆಚ್ಚಿಗೆ ಬರೆ ಪೂಜೆ ದುಃಖ ತಡೆಯಾರ ಪೂಜೆ ಯಾನಿಕಲೇನು ಮಾತು ಬುದ್ದು ದೂರ ಪೋಂದಿಲ್ಲ ಎನ್ನ ಗಲಿಕೆ ನಿಗಲಿಗೆ ದುಃಖ ಕನು ಆಂಡ ಈ ದುಃಖ ನಿಖಲು ಹೆಚ್ಚು ಸಮಯ ಜೀವನರ ಬಲ್ಲಿ ಅಪ್ಪ ಅಮ್ಮ ಯಾನ್ ಸದಾ ತಲೆ ತೊಂದು ಇಲ್ಲ ನಿಖಿಲನ ಆ ಕೀರಿದ ಆಶೀರ್ವಾದ ನಟ್ಟುವೆ ಸಂಧು ಮುಟ್ಟುಡಿ
నగదు
ಕಡ್ಲೆ ಕೈ ದಿಕ್ಕಲೆ ಕಾಣು ಐ ಹೋಯ್ತಿರಿ ಒಂದು ಒಳ್ಳೆ ಮೂರ್ತಿ ಉಣೋನು ಒಲ ಜೈಂಡಿ ಒಲ ಗೋಲಿರು ಕುದೊಂದು ಕಂಡಿನ ಕರ್ಪದ ಸರಳ ಲೆಕ್ಕ ಮತ್ತೆ ನಿಂತ್ಕೊಂಡು ಜಾನಪಣ್ಣ ಸರಕಾರದ ಮೂರ್ತಿಗೂ ದಾದ ಬಂದವರನ್ನು ಗೊತ್ತುಂಡ ಮಾಲ್ಪುರಿ ಅಂತೀರ ಓ ಜೀಪ ಸಾತಲೆ ಸೋದು ಸಮಾ ಉಳೆ ಗುಲ್ಲದ ನಾಲ್ ಫೀಗರ ಗಂಟೆ ಕೂತು ನಿಂತ್ಕೊಂಡು ಪಕ್ಕ ಇದ್ದೀರಿ ಒಂದು ಜಾನಪಣ್ಣ ಸರಕಾರದ ಗುರು ಮೂರ್ತಿ ಬರೆದಿನ ಕಥೆಗೆ 2 ಲಕ್ಷ ರೂಪಾಯಿ ಪುರಸ್ಕಾರ ಬಂಗಾರದ ಪದಕಲ್ಲ ಕೊಡ್ತಾರೆ 2 ಲಕ್ಷ ರೂಪಾಯಿ 2 ಲಕ್ಷ ರೂಪಾಯಿ ಯಾನು ಅಲ್ಲಾಂಡ ಇರಗೆ ಅವಳ ಈತು ಪ್ರಾಯದಾರೆ ಇರಗೆ ಯಾನು ಅಲ್ಲಾಂಡ ತಮಾಷೆ ಬರ್ತೀರಿ ಆಯ್ನಾತು ಬೇಗ ಆಯ್ ಮಾಡಬೇಕು ಈರೆ ಆಯೆ ಅಂತ ಇಂತ ಬಂದು ಆನಿಲ್ಲ ಇತ್ತೆ ಮೊದಲ ಕಣ್ಣಿ ಮಾಡುವ ದಾದ ಮಾಡ್ಕೊಂಡು ಬಂದಾಗ ಇಂತ ನಾನು ನಿಮ್ಮ ಬಾಣ ಕೊಲೆ ಮತ್ತೆ ಕೊಲೆ ಮತ್ತೆ ಎಲ್ಲ ಬಿಡದಿಲ್ಲ ಕೆರೆಯ ಯಾನ ಕೆರೆ ಎತ್ತು ಈ ಸಮಾಜ ಈ ಸಮಾಜದ ನೀಚ ಪ್ರವೃತ್ತಿದ ಕ್ರಿಯತ್ನ ಬುದ್ಧಿ ಏನನ್ನ ಈ ರೀತಿ
ಕಡಲಾನೆ ನೀರಾಸೆದ ತೆರೆಯಾನೆ ಗುಂಡಡ್ದು ಪೂಜೆ ಮಾಡ್ಕೊಡ ಅಚ್ಚತ್ತ ಸ್ವಾಮಿ ಆಯನ ಪರವಾದ ಪಾತೇರೋರತ್ತ ಅಪ್ಪಗಾಂಡ ಆಯ ಏರು ಆಯನ ಪರಿಚಯ ಇರೆಗುಂಡ ಮಳ್ಳೆ ಎಂಕಲ ಪರಿಚಯ ಉಂಡು ನಿಕ್ಲೆಗ್ಲ ಪರಿಚಯಪ್ಪು ಆಯವರಿ ಮಲ್ಲ ಸಾಹಿತಿ ಈ ಸಮಾಜ ಸಂಸ್ಕೃತಿದ ಬಗ್ಗೆ ಲೇಖನ ಬರೆದು ಎಂಕ್ಲೆ ಲೆಕ್ಕಂತಿ ಅಲ್ಪೇರ್ನ ಬಾಳಿಗೆ ಬೊಲ್ಪುದ ಸಾದಿ ತೋಜವನ ಚಿತ್ತ ಒರಿ ಮಲ್ಲ ಸಾಹಿತಿ ನಮ್ಮ ಸಮಾಜದ ತನ್ನ ಜೀವನದ ಈ ಸಮಾಜಕ್ಕೆ ಬಲಿ ಕೊರ್ದು ನಮ್ಮ ಸಮಾಜಕ್ಕೆ ಸಾಹಿತ್ಯದ ಕೊಡುಗೆ ಕೊರ್ನೆ ಅಡ ಆಯನ ಕತಿಲು ನಮ್ಮ ಸಮಾಜ ದ್ರೋಹಿಲು ಆಯನ ದ್ರೋಹ ಬಗಿತು ಆಯನ ಕತಿಲು ತಂಕ್ಲಿನ ಕಥೆನೆ ಮತ್ತೊಂದರು ಅಚ್ಚ ಈ ಸಮಾಜಡು ಆಯನ ಸಾಹಿತ್ಯಕ್ಕೆ ಸೂಕ್ತ ಪುರಸ್ಕಾರ ಸಿಕ್ಕಂದ ಜೀವನಡ್ಲ ಸಾಹಿತ್ಯ ಸೇವೆಡ್ಲ ಮೋಸ ಕೊದ್ದು ಮೊದಲೇ ಒಮ್ಮೆನ ಪುದರ್ ಮೂರ್ತಿ
ಮಲ್ಲ ತಪ್ಪು ಮರ್ತು ಬಿಡಿಯ ದೇವರೇ ಮೂರ್ತಿ ನಮ್ಮನ್ನು ಮಾತು ಬಿಟ್ಟು ದೂರ ಪೋಯಿ ಇಂಚಿತ್ತಿನ ಮರಣ ಸಾಧಾರಣ ಮನುಷ್ಯ ಬಾಡಾಗಿತ್ತಿನ ಮೂರ್ತಿ ತೀರ್ದು ಬಿಡ್ದೆ
ಬೆದೆತ್ತು ಈ ಭಗವಂತನ ಸಾನ್ನಿಧ್ಯದ ಪ್ರಾಣ ಬಿಟ್ಟು ಮುನ್ನಡೆದ ಮಲ್ಲ ರಾಷ್ಟ್ರ ಪ್ರಶಸ್ತಿ ಮೂಡ ನನ್ನ ಪ್ರಾಣನ ಪುರುಷನ ಕಾಲ ಬಂತು. ಈ ಸಾಹಿತ್ಯದ ಸ್ವರ್ಗ ಸೇರಿಯ ನರಕಡುಲ್ಲ ಸಾಹಿತ್ಯದ ಸಾರ ಜನ ನೆನೆದು ದಿನ ನೆನಪುಲ ಕಾಂಡು ಬುಟ್ಟಿ ಸಾಹಿತ್ಯದ ಸೇವೆ ಈ ಕಾಲ ಈ ಸಂದರ್ಭಡು ವಿದ್ಯಾರ್ಥಿಗಳಿಲ್ಲ ಪರಿಸ್ಥಿತಿಯ ಸಂದರ್ಭವಾದ ಮಗನಿಗೆ ಭಂಗ ಬಂದುಂಡ ಅದೆಲ್ಲವಿದ್ದು ಸಹಾನುಭೂತಿಯಿಂದ ಸಹಾಯ ಮತ್ತು ಜರಡ ದಾದ ಪರಿಸ್ಥಿತಿ ಕಲೆಗೆ ಸಾವಿಸಿ ಕಲಾವಿದರಿಗೆ ಸುಖೈಸಿ ಜೀವನ ನಶ್ವರ ಕೀರ್ತಿ ಅಮರ ಮೌನ ಪ್ರಾರ್ಥನೆ ಪ್ರೀತಿದ ಅಪ್ಪ